गुरुसाक्षात् महेश्वरा गुरुदेव जगत्सर्वं तस्मै श्रीगुरवे नमः। शुक्लामरुधरं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये। गुरवे नमः, गणपते नमः। प्रार्थनां समर्पयामि। विघ्नध्वान्तनिवारणैकधरणि विघ्नाटविहव्यवाट् विघ्नव्यालकुलाभिमानगरुडो विघ्नेप पञ्चानन विघ्नो तुङ्गगिरिप्रभेदनभवे विघ्नाब्धिगुम्भोद्भव विघ्नो गाप्रकुलप्रचण्डभवन विघ्नेश्वर पाहि मां। महागणपते नमः। प्रार्थनां समर्पयामि। इदं फलमया देवादाभिदं देवदत्तम तेन मे भासफला व्याप्तिरे भवेत् जन्मनि जन्मनि। प्रार्थनां समर्पयामि। ॐ हर शंभो महादेवा विश्वेश्वर मनवल्लभ शिवशंकर सर्वात्मन् नीलकंठ नमोस्तुते। ग्रामादिदेवताभ्यो नमः। प्रार्थनां समर्पयामि। सर्वस्वरूपे सर्वेशे सर्वशक्ति समान्विते बहेभ्यो त्राहिनो देवे दुर्गादेवी नमोस्तुते। नमः सूर्याय सोमाय मंगलाय बुधाय च गुरुशुक्रशनिभ्यश्च राहवे केतवे नमः। विष्णुं जिष्णुं महाविष्णुं प्रभविष्णुमहेश्वरम् अनेकरूपधेत्यान्तं नमामि पुरुषोत्तमं। शनैश्चरो राशितो राशिमेतिः शनैर्भो गमनं चेष्टितं च सूर्यात्मजं क्रोधनं सुप्रसन्नं मन्दं तदा शरणमहं प्रपद्ये। श्रीमत्शनैश्चरदेवताभ्यो नमः। पन्नगाधिरथपतिर्देवो अनन्तो नागनामकः विष्णुवेटात्मने तुभ्यं तन्नागराजाय ते नमः। प्रार्थयामि। हिंदू युवसेने ಶ್ರೀ ಮಹಾದೇವಿ ಶಾಖೆ ಹಿಂದೂ ನಗರ ಭಗಂಬಿಲ 12ನೇ ವರ್ಷದ ಸಾರ್ವಜನಿಕ ಶನೈಶ್ಚರ ಪೂಜೆನು ಇನ್ನಿತ ದಿನ ಬಹಳ ಭಕ್ತಿ ಶಕ್ತಿ ಅರ್ಪಣೆ ಮಲ್ಪೂಡುವಂತೆ ನಂಚಿನ ಸಂಕಲ್ಪ ಪ್ರಕಾರ ಮಲ್ಪಣಂಜಿನ ಮುಹೂರ್ತ ಸುಮುಹೂರ್ತ ಅವಡು ಒಂದಾಂಡ ಇಷ್ಟದೇವರು ಕುಲದೇವರು ಗ್ರಾಮದೇವರು ನನ್ನ ಮಾತು ಸ್ಮರಣ ಭಕ್ತರಿಗೆ ಅಂಜನೇ ಸೋಮನಾಥೇಶ್ವರ ದೇವರು ಅಂಜನೇ ಸಮಸ್ತ ಸತ್ಯದೇವತೆರು ಅಂಜನೇ ರಾಜನ್ ದೇವರು ನಮ್ಮೊಂದು ವೈಜಯಂತ ಧರ್ಮದೇವತೆರು ಅನುಗ್ರಹದ ಸ್ಥಿತಿರು ಉತ್ತದು ಅಂದು ಮಹಾದೇವಿ ಅಪ್ಪೆ ಮಾತ ಮಾತರಿಲ್ಲ ನಮ್ಮ ದುಂಬದಿ ಒಂದು ಮಲ್ಪನಂಚಿನ ಈ ಪೂಜೆ ನಮ್ಮ ಉಭಯ ಕೆಲಸ ಜಪ್ಪನಾಗ ನಮ್ಮ ಮಲ್ಪ ಒಂಜಪ್ಪರದಲ್ಲಿ ದೇವರ ಬರೋದು ಅವರೇ ಈಗಲೂ ಸಹ ನೀರು ಎಂಕಲ ಮಲ್ಪಾದ ಕೊರಡು ಮಾಡಿದ ಪ್ರಾರ್ಥನೆ ಮಲ್ಪ ಸುಲೂಕು ಪ್ರಾರ್ಥನೆ ಏನೇನು ಮಲ್ಪೋಡು ಕೇಳಿದಾಗ ಇಷ್ಟದೇವರು ಕುಲದೇವರು ಗ್ರಾಮದೇವರು ಮಾತ ಸ್ಮರಣ ಮಲ್ಪೋಡು ಒಂದು ಫಲಮುಖಿಯನ್ನು ಮಲ್ಪುಂಡು. ಯಾಕೆಂದ್ರೆ ಕಾವು ದೇವರು ಕೊಡ್ತಿನ ಫಲ ಆರೀಗ ದೇವರಿಗೆ ಸಮರ್ಪಣಾ ಭಾವ ಅಂತ ಬಂದ್ಬನ್ನಿ ದೇವರೇ ಇರೇ ಈ ಕೆಲಸ ಮಲ್ಪ ಕೊಂಡು ನಮ್ಮ ಫಲಮುಖಿಯ ಪ್ರಾರ್ಥನೆ ಮಲ್ಪುಗ ಮಲ್ಪನಂಚಿನ ಮುಹೂರ್ತ ಸುಮುಹೂರ್ತ ಅವಳು ಪಡೆದು ಪತ್ತೆತ್ತದ ಮಲ್ಪನಂಚಿನ ಪ್ರಾರ್ಥನೆ ಬಾಡಿ. ಲಕ್ಷ್ಮೀನಾರಾಯಣಾಭ್ಯಾಂ ನಮಃ, ವಾಣಿ ಹಿರಣ್ಯಗರ್ಭಾಭ್ಯಾಂ ನಮಃ, ಶಶಿಪುರಂಧರಾಭ್ಯಾಂ ನಮಃ, ಅರುಣದೇವ ವಸಿಷ್ಠಾಭ್ಯಾಂ ನಮಃ, ಸೀತಾರಾಮಾಭ್ಯಾಂ ನಮಃ. ನಮಸ್ಕಾರ ಮಲ್ಪಲೆ. ಮಾತೃಭ್ಯೋ ನಮಃ, ಪಿತೃಭ್ಯೋ ನಮಃ, ಆಚಾರ್ಯೇಭ್ಯೋ ನಮಃ, ಇಷ್ಟದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ, ಗ್ರಾಮಾದೇವತಾಭ್ಯೋ ನಮಃ, ದೇವೇಭ್ಯೋ ದೇವೇಭ್ಯೋ ನಮಃ, ತ್ರಿವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ. ಕರಿಷ್ಯಮಾಣಸ್ಯ ಸಮುಹೂರ್ತಮಸ್ವಿತಿ ಭವಂತೋ ಪ್ರಭವಂತೋ ಕರಿಷ್ಯಮಾಣಸ್ಯ ಕರ್ಮಣಃ ಸಮುಹೂರ್ತಮಸ್ತು. ಅವರು ಯಾಗುಗುಣಮಂಡಲೆ ಹೋರಾಶ್ರೀ ಶ್ರೀ ಪರಶುರಾಮ ಕ್ಷೇತ್ರಿ ಪಶುಮಂದರೇಸ್ಮಿನ್ ವರ್ತಮಾನಿ ಬಾರಿಗೆ ಸುಲಭನಾಮ ಶುಭ ಶುಭಕೃತನಾಮ ಸಂವತ್ಸರಸ್ಯ ಶುಭತಿ ಶುಭಾರಿಮುಭಗಣಾಯಾಂ ಶುಭನಿಧೋ ಯಜಮಾನಸ್ಯಾಹ ನಕ್ಷತ್ರ ರೋಹಿಣಿ ನಕ್ಷತ್ರೆ ವೃಷಭರಾಜೋ ಜಾತಸ್ಯಾಹ ಬಾಲಕೃಷ್ಣನಾಮಧೇಯಸ್ಯ ಜನ್ಮಾರ್ಥಮದ್ವಾದ್ಯಭಾವೇಷು ಏಕೃಸ್ತದಾನೇಷು ದೇಶಾಗ್ರಹಂ ಶುಭ ಏಕಾಸ್ಥಾನತ್ಯರ್ಥಂ ನಕ್ಷಾಮಾರ್ಗಪ್ರಾಪ್ತಶೋಪ್ರಾಪ್ತಭಕ್ತೋ ತದ್ದೋಷ ಪೀಠಪಜಾರಾರ್ಥಂ ತಸ್ಯ ಕಾಂತಾಯಾः ಶತವಿಶಾನಕ್ಷತ್ರೆ ಕುಂಭರಾಸೋ ಜಾತಾಯಾः सीतानाम्याः जन्मार्थमदाचभावेषु देशाग्रहणं शुभ एकात्तामत्यर्थं वक्ष्यामागिप्राप्तशुप्राप्तभुक्तो तद्दोषपीठापजारार्थं ओ ಸರಿ. ಓಂ ಮಮ ಅಂದುಕೊಂಡರೆ ಯಜಮಾನಸ್ಯ ಓಂ ಭಕ್ತಜನಾನಾಂ ಸಕಲಾಭೀಷ್ಟಸಿದ್ಧ್ಯರ್ಥಂಚ ವಿಶೇಷತಃ ಓಂ ತಲೇಬಾಧಿತಾಃ ಗ್ರಾಮೇ ಗ್ರಾಮಾರಿಷ್ಟದೋಷಮಾಣದ್ವಾರ ವಿಶೇಷತಃ ಅಮೃತ್ಯುಗಾಣಮೃತ್ಯುಘೋಣಮೃತ್ಯು ಸರ್ವಮೃತ್ಯುಪೀಡಾಪರಿಹಾರಾರ್ಥಂ ರಾಜಭಯ ವಿಷಭಯ ಅಗ್ನಿಭಯ ಜಲಭಯ ಸರ್ವಭಯ ಸರ್ವಭಯ ಧನದ್ವಾರ ದೀರ್ಘಾಯುರ್ವಿಫಲಧನಧಾನ್ಯ संततिपते लक्ष्मीलाभिस्तुराजाभितम राजमात्यादि सर्वजनवशीकरणार्थं भूतनगणकवत्तवाहनसम्पदाभिवृद्ध्यर्थं नित्यमङ्गलव्याप्त्यर्थं विशेषतः यजमानस्य पूर्वसङ्कल्पप्रकारेण ओम आचार्यमुखेन आदित्यादिनवग्रहसहित शनैश्चरपूजाख्यं सार्वजनिक शनैश्चरपूजाख्यं कर्मकार्यस्य निर्वचनं विस्तृता गोभाजकिला धनुसम्भूषां पूर्णादविवरा अवध सुभूनाभरावरहस्नेन शतक्रदव्रेणीयाबलापुष्पायाग्रग्नेः बृहस्पतिवसुदानोनितं गन्धद्वारं दुरादलिशामित्तवृत्तामुदेशिनीम् ईश्वरीं सर्वभूतानां दानमोयोज्यम् अचलप्राजपदेमेधातु अचलात्यन्तबुधगा उतपुरन्दुत्तमचिदायिने देवरायणे देवारोहं वैग्नेः दाचिमुण्डरी गायमदशिग्राहिणे ओम पवित्रं ब्रह्मणस्पतिद्रगुरुभात्राणि परिदेहि विश्वदः अदप्ततनोरतदानो अश्वतेषु तात इद्वहन् तत्सततम ॐ दत्त्वायामि ॐ ॐ दत्त्वा आयामि ब्रह्मणा वन्दमाना सदाजाते यजमानो हेलमानरुणयः भोज्यं भुजमानाय प्रमोचे अस्मिन् कलशमध्ये भूवर्णं मावामि भुवनं मावामि सुवर्णं मावामि भूर्भुवस्सुवर्णं मावामि दाव्यं पूजयामि कलशस्य मुखे विष्णुकण्ठे ऋतुसमाश्रिता मूले सर्वे सप्तद्वीप मंगलनीराजनं दर्शयामि रक्षां धारयामि सत्यप्रजाभ्यः परिपालयामि बुधाय मा बृहस्पति मा शुक्राय मा शनिश्चराय मा रामे मा गुरवे मा भोगे मा गणपते मा सुताय मा एकदन्ताय मा विराय मा विजयनिकाय मा लम्बोदराय मा विराय मा विराजाय मा दुमगिरि भगराज मा गणाध्यक्षाय भाजेन्द्राय मा गजाय मा कुमारगुरुवे मा सरस्वतीलाय मा श्री महागणपते मा केशवाय मा नारायणाय मा माधवाय मा गोविन्दाय मा उत्तमेर मा सुराय मा त्रिविक्रमाय महामहेशा गो ब्राह्मणेभ्य शुभमस्तु नित्यं लोका समस्त सुखिनो भवन्तु मंगलनीराजनं दर्शयामि रक्षां धारयामि अनेह अद्य दिन आचरित ध्यान सम्यगाचाम्यात्मया मुखे आचमनाचमनीयं समर्पयामि। ॐ अग्निमीळे मधुचन्द्र गायत्री मधुचन्द्रश्री गायत्री छन्दः अग्निर्देवता हरिः। ॐ अग्निमीळे पुरोहितं विश्वत्रियमृत्युजं होतारं रक्तदातमम् अग्निपूर्वे ऋषिभिः तदेवागिह वग्रे अग्निनारीमश्नमदभूषामि मादिवे दिवे दोषावस्तर्धिया वयं नमो भरन्तयमधि राजन्तमध्वराणां भूपामस्ति वर्तमानं स्वेदमेदनपिदेवधनवेग्ने सुधाय नो भवाति च स्वां सत्ते चेतो चेतो वायवत्व वायवत्वो देवो वत्सविदप्राप्तयत् श्रेष्ठतमाय कर्मणाप्यायमग्न्या देवाभागमोजितमेव मावस्तेन हेमागादेवं रुद्रस्य हेदेवजो नो कृदेवास्मिन् गोपदौ स्यात् बहुवीरजमान् च पशून् पाहि अग्नायाहि वीरे घ्नानो वेदादिः नमो देवी विद्यापो भवन्ति वीते संयोरविचरन्तराभद्रनपि वायुनाः मरुजा मोषे त्वा इन्द्र विश्वसराधि शन्नो भोधिपते शञ्जपते। ॐ शान्ति शान्ति शान्तिः। मलापकरस्नानं समर्पयामि। अतः पञ्चामृतस्नानं प्रकार्यस्य ॐ दधिक्षीराकथोपेदं शर्करामृतसंयुतं पञ्चामृतमया तृप्ता छायापुत्रगणो भव श्रीशमशनिचरेभ्यो नमः। पञ्चामृतदानं समर्पयामि। तदनन्तरे ॐ शन्नो दिवन्तद्वारं रादर्शामित्थवृत्तामुरेजनं ईश्वरीं सर्वभूतानां ओम सहस्रशीर्ष नारायण विष्णु नारायण अनुष्टुभजन विराट पुरुषो देवता सहस्रशीर्षा पुरुषा सहस्राज सहस्रभाग चित्तमेषां समानमन्त्रमेवन्द्रियव समाने विषाचों समाने वासुदेव समान हृदयानि वसुवासि। ओम नमो ब्रह्मणे ओम नमः स्वग्ने ओम नमः पृथिवी ओम नमः श्रीभ्यां ओम नमो वाचे ओम नमो वाचस्पते ओम महादेव राम धीमहि भातुमे ज्ञाय भातुमे ज्योति दिव्ये रत्नरत्न सत्यर्माणसेभ्यो जुगाद्वेषं जन्नोतिपदे शान्तिपदे ओम शान्ति शान्ति शान्तिः। मलापकटस्ना ओम अमृताभिषेको हस्तो नीलवर्णा समायुक्तं सर्वदा सुमनोहरं पत्रं ग्रहणकेटेश सर्वाङ्गसर्जमं पत्रोपपत्रं समर्पयामि। ॐ ब्रह्मासूत्रं चोपवीतं गार्भासेन निर्मितम् उपवीतं प्रदत्स्यामि प्रसन्ना वरदो उपवीतं समर्पयामि। ॐ कृष्णागुरुसमयुक्तं कृष्णागुरुसमायुक्तं कर्पूरादिनिमित्तितं विलेपनं सर्वश्रेष्ठा गन्धस्य प्रतीकतं दिव्यगन्धां धारयामि। शनैश्चराय नमः करवीरपुष्पं समर्पयामि। बन्धगमनाय नमः। ॐ क्रोधनाय नमः अर्कपुष्पं समर्पयामि। नीलचक्रविभूषणाय नमः जातिपुष्पं समर्पयामि। नीलवर्णाय नमः चुम्बकपुष्पं समर्पयामि। छायाधनुषाय नमः कलहारपुष्पं समर्पयामि। कालाय नमः पारिजातपुष्पं समर्पयामि। कङ्गवे नमः जपापुष्पं समर्पयामि। रुद्रासनाय नमः नीलोत्पलपुष्पं समर्पयामि। रुद्रासनाय नमः ॐ घननिभाय नमः सेवन्तिकापुष्पं समर्पयामि। घनाय नमः मल्लिकापुष्पं समर्पयामि। सुप्रसन्नाय नमः गिरिकन्निकापुष्पं समर्पयामि। सूर्यपुत्राय नमः पुन्नागपुष्पं समर्पयामि। मन्दगमनाय नमः केतकीपुष्पं समर्पयामि। मन्दाय नमः पूगपुष्पं समर्पयामि। ॐ श्रीमत्स्य देवताभ्यो नमः सर्वपुष्पाणि समर्पयामि। दशनापूजां कुर्यात्। कोणस्थाय नमः पिङ्गलाय नमः पिङ्गलाय नमः। ॐ बभ्रवे नमः कृष्णाय नमः रौद्राय नमः अन्तकाय नमः अन्तकाय नमः। ॐ अन्तकाय नमः। ॐ यमाय नमः सौरये नमः शनैश्चराय नमः मन्दाय नमः धनापूजां समर्पयामि। आवरणपूजां कुर्यात्। ॐ दुर्गाय नमः गणपतये नमः क्षेत्रपालाय नमः वास्तोष्पदे नमः त्र्यम्बकाय नमः भयङ्करेन्द्राय नमः श्रीये नमः ज्ञानपूजां समर्पयामि। इन्द्राय नमः अग्ने नमः यमाय नमः निवृत्ते नमः वरुणाय नमः वायवे नमः सोमाय नमः ईशानाय नमः। ॐ तृतीयाणपूजां समर्पयामि। ब्राह्मी नमः माहेश्वरी नमः कौमारी नमः वैष्णवी नमः वाराही नमः नारसिंहाय नमः चामुण्डाय नमः इन्द्राण्यै नमः। चतुर्थाणपूजां समर्पयामि। वज्राय नमः शक्ते नमः दण्डाय नमः खड्गाय नमः भाषाय नमः अङ्कुशाय नमः गदाय नमः शूलाय नमः चक्राय नमः पद्माय नमः। पञ्चमाणपूजां समर्पयामि। आवरणपूजां समर्पयामि। दशोत्तरशतनामपूजां कुर्यात्। ॐ शनैश्चराय नमः शान्ताय नमः शरतूणीरधारिणे नमः शर्वाय नमः शनिर्भूकदाय नमः शनिर्गमनाय नमः सर्वाभीतप्रदायिने नमः शरण्याय नमः वरेण्याय नमः सर्वेश्वराय नमः सौम्याय नमः सुरवन्द्याय नमः सुखलो सुरलोकविहारिणे नमः सुखासनोभविष्टाय नमः सुन्दराय नमः सौरये नमः स्तोत्रगम्याय नमः स्तोत्रभित्या स्तोत्रभियाय नमः स्तुत्याय नमः घनाय नमः घननिभाय नमः घनाभरणधारिणे नमः घनसारविलेपनाय नमः मंदाय नमः मंदचेष्टाय नमः महेश्वराय नमः महेशाय नमः मंदस्मितमुखाय नमः छायापुत्राय नमः शरस्थिरस्वभावाय नमः चञ्चलाय नमः नीलवर्णाय नमः नित्याय नमः नीलाञ्जन नीलाञ्जननिभाय नमः नीलाम्बरधारिणे नमः निश्चलाय नमः नीलश्चत्रधारिणे नमः नित्याय नमः निर्गुणाय नमः निरामयाय नमः निन्द्याय नमः वेद्याय नमः विधिरूपाय नमः वेदस्वदस्वभावाय नमः वज्रदेहाय नमः वैराग्यदायिने नमः वीराय नमः वीतरोगभयाय नमः विश्वबन्ध्याय नमः विद्याविद्यस्वरूपिणे नमः अविद्यमूलनाशनाय नमः विष्णुभक्ताय नमः। ॐ अभिस्तुताय नमः वन्द्याय नमः वन्द्याय नमः। ॐ वन्दनीयाय वरिष्ठाय नमः वरदाय नमः विशेषफलदायिने नमः वन्दनीयाय नमः विशालाक्षाय नमः रुद्रवाहनाय नमः गूढाय नमः गूढान्याय नमः गोचराय नमः वरिष्ठाय नमः गुणात्मने नमः आयुष्यकारकाय नमः अभबुद्धत्रे नमः अभयहस्ताय नमः अमितभाषिणे नमः अशेषजनवन्द्याय नमः अश्वत्थप्रियाय नमः श्रेष्ठाय नमः कष्टनाशकाय नमः काठिन्यमनसा मानसाय नमः क्रूराय नमः क्रूरचेष्टाय नमः कामक्रोधकराय नमः कलत्रपुत्रशत्रुत्वकारणाय नमः कोणस्थाय नमः कृष्णाय नमः कश्यपगोत्रसम्भूताय नमः कालाय नमः दिव्यदेहाय नमः धीराय नमः धन्याय नमः धनदाय नमः दीनार्तिहरणाय नमः धनुर्मण्डलसमस्ताय नमः धनुष्मते नमः तामसाय नमः यज्ञप्रियाय नमः यमाग्रजाय नमः पङ्गवे नमः परभीतिहराय नमः परपोषितभक्ताय नमः पशूनां पतये नमः भावनाय नमः खेचराय नमः कुरूपिणे नमः कुत्सिताय नमः दैत्यनाशकारकाय नमः भक्तिवश्याय नमः भानुपुत्राय नमः भव्याय नमः विरोधारधारभूमये नमः विपत्रं परेशनाय नमः भक्तसङ्घजनोभीष्टबला धायिने नमः। ॐ यमाय नमः दीर्घदेहाय नमः श्रीमत्यनैत्यदेवताभ्यो नमः अष्टोत्तरशतनामपूजां समर्पयामि। पूजां समर्पयामि। अनेन अद्य दिन आचरिता कल्पोक्तपूजाराधेन भगवान् सर्वात्मकशेषनित्यदेवता बाधारविन्दयो प्रियतां तत्सद् ब्रह्मार्पणं भवतु। गुरुभ्यो नमः गणपतये नमः। प्रार्थनां समर्पयामि। ॐ नमस्ते कोणसमुत्थाय पिङ्गलाय नमोस्तुते नमस्ते बभ्रूपाय कृष्णाय च नमोस्तुते नमस्ते रौद्रदेहाय नमस्ते शान्तकाय च नमस्ते यमसंज्ञाय दत्ते भाजपे विनियोगः। दशरथ उवाच कोणोऽन्तको रौद्रयमोत बभ्रुः कृष्णशनि पिङ्गलमन्दसौरिः नित्यं स्मृतो यो हरते च बीजां तस्मै नमः श्रीरविनन्दनाय। सुरासुरा किं पुरुषो करेन्द्र गन्धर्वविद्याधर पन्नगाज्य पीड्यन्ते सर्वे विषमस्तिदेन तस्मै नमः श्रीरविनन्दनाय। नरा नरेन्द्र पशवो मृगेन्द्र वन्यास्त्वये कीटपतङ्गभृङ्गः पीड्यन्ते सर्वे विषमस्तिदेन तस्मै नमः श्रीरविनन्दनाय। देवाच्च दुर्गाणि वनानि यत्र सेनानि वेशाः पुरवर्तनानि पीड्यन्ते सर्वे विषमस्तिदेन तस्मै नमः श्रीरविनन्दनाय। तिलैर्यमैर तिलैर्यवैर्माषान्नगुणान्नदानैर् लोहेन नीलाम्बरदानतो वा पीनातिमन्त्रैर्निजमातरे च तस्मै नमः श्रीरविनन्दनाय। प्रयागकूले यमुनातटे च सरस्वती पुण्यजले गुहायां यो योगिनां ध्यानगतोऽपि सूक्ष्मा तस्मै नमः श्री रविनन्दनाय। अन्यप्रदेशात् स्वगृहं प्रविष्टा श्रीयवारे नरः सुखी स्यात् गृहगतो यो न पुनः प्रयाति तस्मै नमः श्रीरविनन्दनाय। स्रष्टा स्वयंभूर्भुवनत्रयस्य त्राता हरिसंहरते पिनाके एकश्रिता ऋग्यजो साममूर्ति तस्मै नमः श्रीरविनन्दनाय। शन्यस्तकं व्यप्रयतप्रभाते नित्यं सपुत्रै पशुबान्धवैत्य पठेत सौख्यं भुवि भोगयुक्ता प्राप्नोति निर्वाणपदं ददन्ते। कोणोत्तः पिङ्गलावभ्रो कृष्णो रौद्रोऽन्तको यमः शौर्यजनश्चरो मन्दा विफलानयतमृदा एतानि दशनामानि प्रातरुत्थाय पठेत शनैश्चर कृता पीडा कदा भविष्यति। शनैश्चरस्तोत्रं सम्पूर्णम्। ಮಹತ್ವ ನಾಡ ಕತ್ತಲೆಯೇತ ಅಗತ್ಯನ ಜೀವನೊಡು ನಂಗೆ ಎಡ್ಡೆಂದಿರ ವ್ಯಕ್ತಿ ಆವಡು ನಾಂಡ ಕಷ್ಟನು ಕೊರ್ದು ಸುಖತ್ತನು ಕೊರ್ಪಿನಾರು ಎಂಚಾಂದು ಕೆಂಡ ಒಂಜಿ ಕಲ್ಲುಂಡು. ಈ ಕಲ್ಲನ್ನು ತೂಲೆ ಶಿಲ್ಪಿ ಎಡ್ಡೆ ಬೆಟ್ಟವಾಡಿ ಎಂದಾಂಡ ಅವು ಪೊರ್ಲುದ ಮೂರ್ತಿ ಆಪುಂಡು. ಶಿಲ್ಪಿ ಸರಿ ಬೆಟ್ಟು ಬಾಡಿಜೆ ಎಂದಾಂಡ ಹಾ ಮೂರ್ತಿ ಸದಾರ್ಣಯ. ನಮ್ಮ ಅಂಜನೆ ನಮ್ಮ ಕೆಲವರು ತೂಪ ಚ ಆ ಜನ ಭಾರೀ ಒಂಜಿ ಎಡ್ಡೆ ಜನಯ ಏತ್ ಸೌಮ್ಯಯ. ಈ ಸೌಮ್ಯ ಬರಿಯರೆ ಕಾರಣ ಏರಿಕೆ ಎನ್ನಗ ಈ ಶನಿಶ್ಚರ ದೇವಿಯರು ದಾಯಿಗೆಂದು ಕೇಂದ್ರಕ ಕಷ್ಟನ್ನು ಕೊರ್ದು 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 ಆಯನ ಭಾರಿ ಎಡ್ಡಂತಿನ ವ್ಯಕ್ತಿ ಆದ ಮಲ್ಪೇರಿಗೆ ಅಂಜಾಯನಂಚಿನ ಈ ಶನಿಶ್ಚರ ದೇವನ್ನ ಕದರಿಗೆ ನಂಡ ಪಾಪದಲೇ ಬಬಹುದು ಪುಣ್ಯ ಸಂಚಯ ಆಪುಂಡು. ಕಥಾ ಪ್ರಾರಂಭ ಆಪುಂಡು. ಚೋಳ ದೇಶದ ಅರಸು ಸತ್ಯೇಂದ್ರ ರಾಜೆ ಎಂದು ಬಂದು ಅರಸಿಬ್ಬುವೆ. ಈ ಅರಸು ಭಾರಿ ಸತ್ಯಾದಿಗೆ ಭಾರಿ ಎಡ್ಡಂತಿನಾಯಿ ಆಂಡಲ ಏದು ಎಡ್ಡಂತಿನಾಯಂಡ ದಾಣೆ ಗ್ರಹ ಚಕ್ರ ತಿರುಗುಣಂಜಿನ ಬೊರ್ತುರಾಯಗ ಭಾರಿ ಕಷ್ಟ ಬತ್ತಂಡೆ ಕಷ್ಟ ಬಂಡೆಂಚಿನ ರಾಜ್ಯ ಬೊಡೆದಿ ಜೋಕುಲು ಮಾತೆರಿಲ್ಲ ಬೊಡ್ದು ಆಯಗ ಕಾಡುಗ ಬೋಪನಂಜಿನ ಪರಿಸ್ಥಿತಿ ಬತ್ತಂಡೆ. ಆ ಎಣ್ಣೆಗೆ ಯಾನು ಈತು ಎಡ್ಡೆಂತಿನಾಯ ಅದು ಈತು ಒಂಜಿ ಯಾನು ದೇವರನ ಮಾತ ಮಲ್ತದ ಮಾರ ದೇವರ ಒಂಜಿ ವಾ ಕಷ್ಟ ಕೊರಿಯರಿ ಎಂಕ್ ಇದು ಎಂಕ್ಲೆಗಲಾಪುಂಡು ಎಂಚಿನ ಮಾರ ಯಾನು ಏತು ದೇವರನ ಯಾನು ಎತ್ತು ದೇವಸ್ಥಾನಕ್ಕೆ ಹೋಬೆ ಏತು ದೇವರನ ಭಕ್ತಿ ಮಲ್ಪುವೆ ಎಂಕೇ ಕಷ್ಟ ಕೊರ್ಪಿನಿ ದೇವರು ಅಂಚನೆ ಕಷ್ಟ ಕೊರ್ಪಿನಿ ಭಕ್ತಗ ಮಾತ್ರ ಭಕ್ತಿ ಇಜ್ಜಂದಿನಾಯಕ ಕಷ್ಟ ಬರ ಕೊರ್ಪುಜೇರೆ ಅಂಡ ಒಂಜಿ ವೇಳೆ ಕಷ್ಟ ಕೊರಿಯರಿಂದಾಂಡ ಬೊಕ್ಕ ತಡತೊಣಿಯರಾಬುಜಿ ಐಕ್ ಬೋಡಾದ ಹಿಂಬೆಗ ಆಲೋಚನೆ ಮಲ್ಪುವೆಗೆ ಛ ದೇವರೇ ಇಜ್ಜಿ ಹೊರವರ ಅಂಜಾ ಬಣ್ಣಂಕು ಆ ಹೆಚ್ಚಿನ ಮಕ್ಕಳು ದೇವರ್ಲ ಇಜ್ಜಿ ಏರ್ಲ ಇಜ್ಜಿ ದುಲ ಹೆಂಗ್ ಈ ನಮೂನೆ ಪರಿಸ್ಥಿತಿ ವಾಯ್ತಂಡು ಇಂಚ ಮಾತ್ರ ನಂಕಲ ಆಪುಂಡು. ಆಂಡ ಅವೇ ರೀತಿಯ ಆನಂಜಿನ ಪರಿಸ್ಥಿತಿ ಸತ್ಯೇಂದ್ರ ರಾಜಕ್ಕೆ ಬರ್ಪನಂಜಿನ ಬರ್ತು ಆ ಬರ್ತಡು ದಾನೆ ಅಂಡಂದು ಕೇಳಂಡ ನಾರದೇರು ನಾರಾಯಣ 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 ಪಡಂದು ಅಡಿಗೆ ಬರ್ತೀರಿ ಬತ್ತದು ರಾಜ ನಿಕ್ ಭಾರಿ ದುಃಖ ಉಂಡತ್ತ ನಾನು ಭಾರಿ ಎಡ್ಡೆಂತಿನಾಯ ಭಾರಿ ಎಡ್ಡೆಂತಿನಾಯ ಅದು ಹೆಂಗೊಂಜಿ ಈ ರೀತಿಯಾದ ಕಷ್ಟ ಬತ್ತುಂಡತ್ತ ಅಂತ ಮನ್ಬಣೆ ನಿಕ್ ಭಾರಿ ಕೊರಗುಂಡ ನಿಕ್ ಭಾರಿ ಬೇಜಾರತ್ತ ನಿಕ್ ಭಾರಿ ದುಃಖ ಉಂಡತ್ತ ಬಿಡು ನಿನ್ನ ದುಃಖನೇ ದಾಯಿಗೆಂದು ಕೇಂಡಾಗ ನಿಂದಾರ್ದು ಭಾರಿ ಒಂಜಿ ಕಷ್ಟ ಬತ್ತಿನಂಚಿನ ವ್ಯಕ್ತಿ ಬಿರವದ ಒಂಜಿ ಕಥೆ ಉಂಡು. ನಂಗಲಂಜನೆ ನಂಗಿತ್ತೆ ನಮ್ಮ ಬಾ ನಮ್ಮ ಒಂಜಿ ಕಡೆಗೂ ನಮ್ಮ ಇಲ್ಲಲ್ಲಿ ಕುಲ್ಲುದು ಹೆಣ್ಣು ಹೆಚ್ಚಿನ ಮಾರೆ ಭಾರಿ ಕಷ್ಟ ಉಂಜು ಎಂಕು ಇಲ್ಲಲ್ಲಿ ಕುಲ್ಲುದಾದೆ ಪಿದಾಯ್ಬೋದು ನನ್ನವರಿಡ ಬಾತೆನ್ನ ಗೊತ್ತಾಗುಂಡು ಅವಾಗ ಗೊತ್ತ ಹೆಚ್ಚಿನ ಇಲ್ಲಲ್ಲಿ ಬತ್ತ ಬಂದ್ಬುನಿ ಯಾನು ಎಂಕೇ ಭಾರಿ ಕಷ್ಟ ಅಂದು ಎಣ್ಣೆ ಒಂಜಿ ಹಾಲ್ನ ಕಷ್ಟ ತು ಏನೋ ಏತು ಕಷ್ಟ ಯಾಲೆಗೆ ಅದನಗ ನಮ್ಮ ಕಷ್ಟ ನಂಗೆ ಪರಿಹಾರ ಪುಣ್ಣಿಗೆ ಅಂಜನೆ ನಾರದೇರು ತುಲ ನಿನ್ನ ಕಷ್ಟದ ಪರಿಮಾರ್ಜನೆ ಬೋಡಾದು ನಿಕ್ಕ ಒಂಜಿ ಕತೆ ಬನ್ಬೆ ನಾರದೇರು ಕತೆ ಬನ್ಬೇರು ಸತ್ಯೇಂದ್ರ ರಾಜವು ಉಜ್ಜಯಿನಿದ ಅರಸ ವಿಕ್ರಮಾದಿತ್ಯ ರಾಜ ಮಾತೆರೆಲ್ಲ ಗೊತ್ತುಂಟು ವಿಕ್ರಮಾದಿತ್ಯ. ಈ ವಿಕ್ರಮಾದಿತ್ಯರ ಅರಸೆ ಆಯ ಚಕ್ರವರ್ತಿ ಚಕ್ರವರ್ತಿ ಬಂಡ ಸುಮಾರು ಸಾಮಂತ ರಾಜರನ್ನ ಉಳ್ಳೇರ ಮಂಪಿನ ಅರ್ಥ. ಆಯೆ ಒಂದು ದಿನ ಸಭೆನ ಮಲ್ತೊಂದು ಆ ರಾಜ ಸಭೆನ ಮಲ್ಪನಂಚಿನ ಬರ್ತುಡು ಒಂಜಿ ಭಟ್ರು ಬರ್ಬೇರಿ ಕಡೆ ಭಟ್ರು ಬರ್ತದೆ ಬನ್ಬೇರಿ ಅರಸ ನಿನ್ನ ಅರಮನೆಟ್ಟು ಮಾತೆಲ್ಲ ಕ್ಷೇಮ ಉಂಡು ಎನ್ಯನ ತುಲ ಎಂಕ್ ದಾಲ ಗತಿ ಇಜ್ಜಿ. ಹೆಂಗುದಲ್ಲ ಎಣ್ಣ ಕಷ್ಟ ಅದು ಬರ್ತಾನಗ ದಾನ ಕೇಳಣ್ಣ ಅರಸ ಬನ್ಬೇಗೆ ಹಾ ಭಟ್ರು ಬೈದೇರು ಭಟ್ರಿಗೆ ಒಂಜಿ ಹುಳ ಹಿಡ್ದು ಕುಂಬಡ ಕೊರ್ಲೆ ರಚನೆ ಮಾಡ್ತಾರೆ ಭಟ್ರಿಗೆ ಕುಂಬಡ ಮಾತ್ರ ಗತಿ ಲಾವಂಡ ಭಟ್ರು ಅತ್ತ ಕುಂಬಡ ಬೇತೆ ಎಲ್ಲ ತುಂಬಿಜಿ ಭಟ್ರ ನಕ್ಲು ಮಾತ್ರ ತಿನ್ಬೋದು ತುಂಬು ಇತ್ತದ್ದು ಹಾಂ ಹೆಂಗೂ ಒಂದು ಗತಿ ಆಂಡ ಆಯ್ತ ಉಲಾಯದ ತಾತ್ಪರ್ಯ ಬೇತೆ ಉಂಟು ಆ ಕುಂಬಳದ ಉಲಾಯದ ಬೊಂಡನ ಮಾತ್ರ ಎತ್ತದೆ ಬಂಗಾರದ ನಾಣ್ಯ ನೈತ ಉಲಾಯದು ಬಂಗಾರದ ನಾಣ್ಯ ಕೂಡ ಕುಂಬಳನ ಒಂಜಿ ಮತ್ತು ಬಟ್ಟೆ ಕೊರ್ಬುಣಿ ದಾಯಕೆ ಎಂಡಗ ಬಂಗಾರದ ಗಂಟೆ ಕೊರ್ನ ಸಾದಿರ ಕಲಿಯರ್ ನಕ್ಲು ಹೋಯ್ತೊಂದು ಬಯರ್ಡ ಐಕು ಬೋಡಾದ ಒಂದು ಅರಸನ ಒಂಜಿ ಪ್ರಕ್ರಿಯೆ ಭಟ್ರು ಕುಂಬಡ ಬತ್ತೊಂದು ಬಯರು ಭಟ್ರಿಗೆ ಗೊತ್ತಜ್ಜಿ ಸಾದಿರ ಬೋಡಗ ಕಳಿಯರ್ ನಕ್ಲು ಹೋಯ್ತೊಂದು ಬಯರು ಭಟ್ರಲ್ಲ ಎಣ್ಣೆಯರು ಆ ಒಂಜಿ ಕಜಿಬು ಮಲ್ತದಲ್ಲಿ ಮಲ್ಲೇಜಿ ಬಾದು ಕುಂಬಡ ಬೋಣು ಭಟ್ರು ಇಲ್ಲಡೆ ಹೋಯಿ ಒಂದೇ ಸಮಯ ಆನಗ ವಿಕ್ರಮಾದಿತ್ಯ ಜನಕ್ಕೆ ಕಡಬಿಡ್ವಿ ರಾಜ್ಯ ಭಟ್ಟರೇನು ಆ ಭಟ್ರು ಎಂಜ ಒಳ್ಳೆರದೂಗ ಅಕುಲು ಬಾತ್ ಬಂದು ಬೆಳಿಗ್ಗೆ ಅರಸ ಭಟ್ರು ತುಂಬದಲ್ಲ ಕಣ ಒಳ್ಳೆಯರು ಲಾಲ ಸುಧಾರಣೆ ಇಜ್ಜಿ ಲೋ ಬಿಡಾಲೆ ಭಟ್ರೇನು ಭಟ್ರು ಬತ್ತರಿಗೆ ಭಟ್ರೆ ಇದಕ್ಕೆ ನಾನು ಆಣಿ ಸತ್ತಿ ಬಣ್ಣಕ್ಕೆ ಒಂಜಿ ಕುಂಬಡ ಕೊಡ್ತೇತ್ತ ಅಂದು ಇದು ಕುಂಬಡ ತಗೊಡ್ತೀನಿ ಅಂದು ಅವು ಸಾದಿರ ಬೋಣ ಕಲಿಯರ್ ನಕ್ಲು ಹೋಯ್ತಂದು ಬೋಯರು ಹಾಂ ಯಾನ್ ಐತವಲೆ ಬಂಗಾರದ ನಾಣ್ಯ ಜಿಂಜಾದೀತೆ ಭಟ್ರೇರಿಗೂ ಆ ಅವು ಗೊತ್ತು ಹಾ ಈ ಸರ್ತಿ ಅಂಜಾಯರ ಬಲ್ಲಿ ಭಟ್ರಿಗೆ ಬೋಡ್ತಿನ ಅಂಚಿನ ವ್ಯವಸ್ಥೆ ಅಂಜ ಅಂದಕ್ಕೆ ಅಂದಾಗ ಒಂಜಿ ಬಂಗಾರದ ನೀರು ಮಲ್ಪಡಿ ಬಂಗಾರದ ನೀರು ಬಂಗಾರದ ನೀರು ಮಲ್ತದು ಐನು ಪೆಟ್ಟಿಗೆದವಲಾಯಬಾರ್ದು ರಾಜ ಭಟೇರು ರಾಜ ಭಟೇರು ನಕಲು ಒಳ್ಳೆಯರು ಒಟ್ಟಿಗೆ ರಾಜ ಭಟೇರು ಸಮೇತ ಬೋಯ್ ಏದು ಬರ್ತಾನಗ ತುಲೆ ದೇವರನ ಮಾಯಕ ಭೂಮಿಯೇ ಬಾಗಾಂಡಿಗೆ ಭಟ್ರು ಬೋನಗ ಆ ಪೆಟ್ಟಿಗೆ ಐತವಲ್ಲ ಬೋನ್ ಕೂಡ ಒಂಜಾಣ್ ರಾಜ ಭಟೇರ್ ನಕಲು ಬತ್ತ ಬಂದ್ಬೇರಿಗೆ ಅರಸ ವಿಚಿತ್ರ ನಡತ್ತುಂಡು ಭಟ್ರು ಬೋಪಣಂಚಿನ ಸಾದಿಡು ಭೂಮಿಯೇ ಭಾಗಾದ ಭೂಮಿ ಕೂಡ ಒಂಜಾಂಡು ಅಂಜಾಂಡ್ ಹಿಡ್ದಾದ್ರ ಭಟ್ರಿಗೆ ಇಲ್ಲಡೆ ಕೊನೆರ್ದಾಳ ಇಚ್ಚು ಇದಾನಗ ವಿಕ್ರಮಾದಿತ್ಯ ಕೇಳುವೆಗೆ ಉದಕ್ಕೆ ದಾನ ಕಾರಣ ಆಯನ ಅರಮನೆಟ್ ಅಷ್ಟ ಭಟ್ಟಿ ಭಟ್ಟಿ ಸಹಿತ ಎಣ್ಮ ಜನ ಮಂತ್ರಿನಕಲು ಉಳ್ಳೇರು ಅಕಲ ಎಡ ಕೇಳುವೆಗೆ ಉದಕ್ಕೆ ಕಾರಣ ದಾನೆ ಒಂಜೊಂಜೆ ಮಂತ್ರಿನಕಲು ತೊಂದು ಬೇರೆ ನಂಗೆ ಒಂದಕ್ಕೆ ಕಾರಣ ನವಗ್ರಹಕ್ಕಳು ವರ್ಂಬಗ್ರಹ ಏರು ವರ್ಂಬಗ್ರಹ ಐತಾರಡು ಸುರ ಆದಿತ್ಯವಾರ ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ ರಾಹು ಕೇತು ವರ್ಂಬ ವರ್ಂಬಗ್ರಹಕುಲು ಕಾರಣ ನವಗ್ರಹಕಲ ನವಗ್ರಹಕುಲು ಕಾರಣ ದಾಯಗೆಂದು ಹೇಳಣ್ಣ ಒರಿಯನ ಜಾತಕ ಬಣ್ಣದ ಉಂಡು ಈ ಜಾತಕದ ಬದರಾಡಿ ಇಲ್ಲ ಉಂಡು ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಕುಂಭ ಮೀನ ಬದರಾಡಿ ಇಲ್ಲಲೇ ಈ ವರ್ಮಗ್ರಹ ಆದಿತ್ಯ ಚಂದ್ರ ಅಂಗಾರಕ ಬುಧ ಬೃಹಸ್ಪತಿ ರಾಹು ಶುಕ್ರ ಶನಿ ರಾಹು ಕೇತು ಬಣ್ಪುನಂಜಿನ ವರ್ಮ ಗ್ರಹಕ್ಲ ಚಲನೆಯಾಪುಂಡು ಐಕ ಬಣ್ಪುಣಿ ಗ್ರಹ ಚಾರ ಗ್ರಹ ಚಾರ ಬಣ್ಣಗ ಚಲನೆ ಗ್ರಹ ಚಾರ ಜೋಕ್ಲಿಗೆ ಮಾತ್ರ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿನ ಕೊರ್ಪುಣಿ ಬುಧಗ್ರಹಿಗೆ ಅಂಜಿನ ಬುಧಗ್ರಹಿ ಬುದ್ಧಿಕಾರಕ್ಕೆ ಅಡ್ಡಪ್ಪ ಆಯಲ್ಲ ಪೂಜೆ ಮಲ್ಪುಗ ಸರಿ ಆಯ್ತು ಬಕ್ಕ ಗುರುಗ್ರಹಣ ಪೂಜೆ ಮಲ್ತಂಡಂದಾಂಡ ಆಯೆ ಪ್ರಜಾವೃದ್ಧಿ ಗುರುವಿನ ಅನುಗ್ರಹ ಬೋಡು ನಮ್ಮ ಅವೇ ಕೆಲಸ ಮಲ್ಪಡು ನಂಗೆ ಗುರು ಅನುಗ್ರಹ ಬೋಡು ನಮ್ಮ ಬಂಡ ಹೆಚ್ಚಿನ ಮಾರಾಯ ಮುಟ್ಟು ದಿನ ಹೆಚ್ಚಿ ಪಾತ ದಿನ ಹೆಚ್ಚಿ ಮಾರಾಯ ಛಕ್ ఆయన ವಿಷಯ ಎಂಜಿನ ಗುರು ಅನಾನುಕೂಲತೆ ಡುಲ್ಲೆ ಒಕ್ಕರ ಬಣಮ ಹೆಚ್ಚಿನ ಮುರಾಣಿ ಮುಟ್ಟ ದಾಲ ಇಜ್ಜಾಂಡು ಹೆಚ್ಚಿನ ಆಯಿನಿ ಮಾರಾಯ ಅವು ಗುರುವಿನ ಅನುಕೂಲ ಗುರು ಅನುಕೂಲ ಅಂಜಾಯನಿದ್ದಾದ್ರ ಒಂಜಿ ಜಾತಕೊಡು 10 ದಶಲಕ್ಷ ದೋಷನ ಕಳೆಪ್ಪುಣಾಯಿ ಗುರುಗೃಹಿ ಅಂಜಾಯನಿದ್ದಾದ್ರೆ ಗುರುಮೆನಿ ಲಗ್ನೋಡು ಮೇನಿ ಉಲ್ಲೆಂದಾಂಡ I ಭಾರಿ ಎಡ್ಡೆಂತಿನಾಯೆ ಭಾರಿ ಮಲ್ಲ ಜನ ಆಪಿ ಪನ್ಪುನ ವಿಚಾರ ಏಳನೇ ಇಲ್ಲಲ್ ಕುಲ್ಲುಂಡಲ ಸಪ್ತಮಾತ್ ಭಾರಿ ಎಡ್ಡೆ ಮಲ್ಪೆ ಅಂಜಾಯನಿದ್ದಾತ್ರ ಗುರು ಏಕಾಸ್ಥಾನ ಪ್ರಾಪ್ತರ್ಥಂ ಪತ್ತೊಂಜಿನ ಇಲ್ಲಲ್ ಕುಲ್ಲಿ ಅಂದಾಂಡ ఆయన ಪತ್ತೆರನೇ ಸಾಧ್ಯ ಇಜ್ಜಿ ಅಂಜಿನ ಗುರುಗೃಹೆ ನಂಗೆ ಭಾರಿ ಎಡ್ಡೆ ಮಲ್ಪೆ ಆ ನಂಗೆ ಗುರುವಿನ ದಯಬೋಡು ಗುರುವಿನ ಗುಲಾಮನಾಗ ತನಕ ದೊರೆ ದಂಡ ಮುಕುತಿ ಎಂದು ಬಂತೇರು ಸರಿ ಗುರುಗ್ರಹಣ ಪೂಜೆ ಮಲ್ಪುಗ ಶುಕ್ರಗ್ರಹಣ ಪೂಜೆ ಮಲ್ದಂಡ ಸೌಭಾಗ್ಯ ಕೊರ್ಬೆ ಸೌಭಾಗ್ಯ ಬಂಡ ಮದುವೆ ಒಂದಿನ ಪೊರ್ತುನ ಮದುವೆ ಸೌಭಾಗ್ಯ ಶುಕ್ರಗ್ರಹಣ ಪೂಜೆ ಮಲ್ತಂಡ ಮದುವೆ ಆವಂದಿನಕ್ಲೆ ಮದುವೆ ಆಪುಂಡು ಮದುವೆ ಆತಿನ ಪುಂಜವಳಿಗೆ ಮುತ್ತೇಶಿದ ಭಾಗ್ಯ ಬೆನ್ಪಿನ ಒಂಜು ಬೆಂದು ದಿನ ಇಲ್ಲಡೆ ಬೆಂದು ದಿನ ಕಾಸು ಇಲ್ಲಡೆ ಕೊಂಡ ಸೌಭಾಗ್ಯ ಜೋಗ್ಲೇಗ ವಿದ್ಯಾ ಸೌಭಾಗ್ಯ ಜೋಗ್ಲೇಗ ಮಾತ ಬಂಡಿಲೇಕ ಕೇಳನಂಚಿನ ಸೌಭಾಗ್ಯ ಕುರ್ಬಿಣಿ ಅವು ಶುಕ್ರಗ್ರಹಿ ಅಂಚ ಶುಕ್ರಗ್ರಹನೂ ಕಳೈಬಡೆ ಆ ಚ ರಿಭು ಬಯಸಮನ ವೈಲ್ನ ಭಯಜ್ಞ ಲೆಕ್ಕ ಮಲ್ಪಿ ಶುಕ್ರಗ್ರಹಣ ಪೂಜೆ ಮಲ್ಪಿ ಆ ಶುಕ್ರಗ್ರಹಣ ಪೂಜೆ ಮಲ್ಪುಗ ನನ್ನ ಏಳನೇ ಗ್ರಹದ ಬಗ್ಗೆ ಅದನ್ನು ಉರಿ ಬಂದ್ಬರಿಗೆ ಏಳನೇ ಗ್ರಹದ ಬಗ್ಗೆ ಇತ್ತೆ ಬಂಡ್ರ ಪೂಜೆ ಅವು ವಿಶೇಷತೆ ಉಂಡು. ಏಳನೇ ಗ್ರಹ ಎನ್ಮನೆಯ ಗ್ರಹ ರಾಹು ರಾಹುನ ಪೂಜೆ ಮಾಡ್ತಂಡ ಆಯುಷ್ಯ ವೃದ್ಧಿ ಆಗುವುದು. ಸರಿ ಅಂಜನೆ ವರ್ಮಣೆ ಗ್ರಹ ಕೇತು ಕೇತು ಹೇತುಕಾರಕ ಮನಸ್ಥಡೆ ವಿಕೃತವಾನಂಚಿನ ಭಾವನೆಯನ್ನು ಕೊರ್ಪುಣಾಯಿ ಕೇತು ಅಂಚಿನ ಕೇತುನ ಪೂಜೆ ಮಾಡ್ತಂಡಂದಾಂಡ ವರ್ ಆಯ್ ಸ್ಥಾನಮಾನ ಗೌರವ ಮಾತ ಕೊರ್ಬೆ ನಮ್ಮ ತುಲೆಗೆ ಕೆಲವರು ದಾಲ ಸಾಲೆಗೆಲ್ಲ ಗೊತ್ತುಜೇರು ಎಬ್ಬೆಟ್ಟಾಕಲು ನಮ್ಮ ಹೊರವರ ಹಾಕಲ ಕೈಕಾರು ಬತ್ತನಂಚಿನ ಪರಿಸ್ಥಿತಿ ಬರ್ಕೊಂಡು ದಾಯಕ್ಕೆ ಎಣ್ಣಗ ಮಲ್ಲ ಜನ ಅವು ಏರಿಕೆ ಎಣ್ಣಗ ಕೇತುವಿನ ಅನುಗ್ರಹ ಇದ್ದರಿಂದ ಆಯ ಸ್ಥಾನಮಾನ ಗೌರವ ಕೊರ್ಪೆ ವರ್ಚಸ್ಸು ಭಾಗ್ಯ ವರ್ಚಸ್ಸು ಗಂಡ ಇಂಚಿನ ಅಂದಕ್ಕೆ ಎಣ್ಣಗ ನಮ್ಮ ಕೆಲವರು ಕೆಲವರು ಫಿರಾವಡ್ದು ಭಾರಿ ನೇರ್ಪ ನಮ್ಮ ಎದುರುಡು ಗಂಡಗ ಮಾತಾಡ್ರ ಅಪ್ಪಾಜಿ ನಾನು ಮಾರೆ ಫಿರಾವಡ್ದು ಭಾರಿ ನೇರೊಂದಿತ್ತ ಎದುರು ಗಂಡ ಸುದ್ದಿ ಅಜ್ಜಿ ನಿನ್ನ ಆಡ ಮೋನೆ ತುನಗೆ ಹೆಂಗೆ ಬಾತೆರ್ರ ಅಂಚಿನ ಮುಖ ಸೌಭಾಗ್ಯ ಕುರ್ಪಣೆ ಕೇತು ವರ್ಚಸ್ಸು ಅಂಜಾಯನಿರ್ದಾತ್ರ ಕೇತು ಗ್ರಹಣ ಪೂಜೆ ಮಲ್ಪುಗ ಆ ಸರಿ ರಾಜಪೂರ ವಿಕ್ರಮಾದಿತ್ಯಕ್ಕೆ ಪೂರ ಒತ್ತುನುವೆ ಆಂಡ ಏಳನೇ ಗ್ರಹದ ಬಗ್ಗೆ ವಿಶೇಷವಾದ ಉಂಡು ದಾನೆ ಎಂದು ಕೇಳಂಡ ಆಯನ ಒಂಜಿ ಹುಟ್ಟುವ ವಿಚಿತ್ರ. ಒಂಜಿ ದಿನ ದೇವಶಿಲ್ಪಿ ಆಯನಂಚಿನ ವಿಶ್ವಕರ್ಮೆ ಗುಲ್ಲೊಂದು ಪೊರ್ಲುದ ಪೊಣ್ಣನ ಮಣ್ಣದ ಮೂರ್ತಿ ಮಲ್ಪುಗೆ ಮಣ್ಣದ ಮೂರ್ತಿಯವು ಆಡ ಬಾತ್ರಿ ಭಾರಿ ಶಕ್ತಿ ಉಂಟು ಅದನಗ ದಾದ ಒಂದಕ್ಕೆ ಜೀವ ಕೊರನ ಎಂಚಾಪುಂಡು ಆಲೋಚನೆ ಮಲ್ತದೆ ಸಂಜ್ಞೆ ಮಾತ್ರ ಮಲ್ತೇನೆ ಅದನಗ ಅಪ್ಪ ಪಾತೆರ್ರೆ ಸುರುವಿ ಆತ ಶಕ್ತಿ ಉಂಡಾಕ್ಲೇಗ ಆ ಎನ್ನ ಸಂಜ್ಞೆಡ ಪುಟ್ಟಿನಾಲ್ ಈ ಸಂಜ್ಞಾದೇವಿ ಈ ಮಗಲು ನನ್ನ ಮೊದಲೇ ಮದುವೆ ಮಲ್ಪಡ್ಚೆ ಮಗಲು ಬುಟ್ಟುಂಡ ಯಾವ ಪೊಣ್ಣು ಜೋಕುಲು ಬುಟ್ಟುನ ಮಲ್ಲ ಮದುವೆ ಮಲ್ಪುಣ ಭಾರಿ ಮಲ್ಲ ಸಂಗತಿ ಯಾರಿಗೆ ಮಲ್ಪುಡೆ ಮದುವೆ ಛ ಏರಗಲ ಬೊಡ್ಚಿ ಸಹಸ್ರ ಕಿರಣ ಸೂರ್ಯದೇವಿಯರು ಭಾರಿ ಶಕ್ತಿವಂತರು ಅರೆಗೆ ಮದುವೆ ಮಲ್ಪುಗ ಬಂಡಿದೆ ಸೂರ್ಯದೇವಿಗೆ ಮದುವೆ ಮಲ್ಪುವೇರು ಮದುವೆ ಮಾದ ಮಲ್ತದಾದ ರಡ್ಡು ಜೋಕುಲು ಬುಟ್ಟುವೇರು ಯಮ ಬೊಕ್ಕ ಯಮಿ ಇದನಗ ಬೆಚ್ಚ ನಂಗೆ ಮುಲ್ಪ ತಿರ್ತಿರ್ದೇ ಸೂರ್ಯದೇವರನ್ನ ಬೆಚ್ಚ ತಡೆಯರ ಬುಜ್ಜಿ ನಮ್ಮ ಬೋದು ಏಸಿಡುಗುಲ್ಲವ ಆಂಡಾಲಿಗೆ ಬೆಚ್ಚ ತಡೆಯರಾವಂದೇ ಆಳು ದಾದ ಮಲ್ತಲ್ಲಿ ಕೇಳ ಅಮ್ಮೆರ್ಲಕ್ಕ ನಾಲೆಗಳ ಒಂದು ಶಕ್ತಿ ಉಂಡು ಅಲ್ಲನೇ ರೂಪ ಅವು ಸಂಜ್ಞಂದೇ ಪನೋಡು ಅಂಡ ಸಂಜ್ಞಾತ್ತು ಛಾಯ ಛಾಯಾ ಆಲನೇ ಒಂಜಿ ರೂಪ ಆಳು ಕೊಡ್ತು ಸೀದಾ ಅಪ್ಪೇರ್ ಅಮ್ಮೇರ್ ನಡೆಗೆ ಹೋಗಬಳಿಗ ಮೂಲು ಸೂರ್ಯದೇವರಿಗೆ ಗೊತ್ತುಜಿ ಸಂಸಾರ ಆಪುಂಡು ರಡ್ಡು ಜೋಕುಲು ಪುಟ್ಟುವೇರು ಒಂಜಿ ಶನಿ ಬೊಕ್ಕ ಒಂಜಿ ತಪಾತಿ ಈ ಮಲತಾಯಿ ಧೋರಣೆ ಗೊತ್ತುಂಡ ಯಮಕ್ಲ ಯಮಿಕ್ಲ ಯಮಕ್ಲ ಬಲಸನಾಗ ಒಂತ ಕಮ್ಮಿ ಬಾಡುನು ಮುಗ್ಲೆಗೆ ಒಂತ ಜಾಸ್ತಿ ಬಾಡುನು ಶನಿಗ್ಲ ತಪಾತಿಗ್ಲ ಇದಾನಾಗ ಶಾ ಇಂಬೇಕೇನು ಯಮೆ ಅಮ್ಮ ಹೌದಾನೆ ಎಂಗ್ಲೆ ಕಮ್ಮಿ ಬಲಸು ನೀರು ಅರೆಗೆ ಮತ್ತೆ ಜಾಸ್ತಿ ಬಲಸುವರು ಕಂಡದ್ದನ್ನು ಕಂಡ ಹಾಗೆ ಹೇಳಿದರೆ ಕೆಂಡದಂತ ಕೋಪ ಬರ್ತದೆ ಪಂಡ್ಲೆಕ್ಕ ಕೋಪ ಬರ್ತನಿಗೆ ಅಂದ ಏನನ್ನು ಬೊಕ್ಕಡಿ ಜನಲ್ಲ ಪಂಡನ ನಿಗ್ ಪ್ರೇತತ್ವ ಬತ್ತು ಬಾವಡೆ ಇದು ಬರ್ತಾನಾಗ ಯಮಕು ಭಾರಿ ಬೇಜಾರ ಆಯ್ಬೋದು ಅಮ್ಮೇಡ ಬಂದ್ಬೇಕು ಅಮ್ಮೇರೆ ಹೇ ಇರ್ನೊಟ್ಟಿಗೆ ನಾವು ಎಂಕಲ ಅಮ್ಮತ್ತು ಬೊಕ್ಕ ಎಂಕಲ ಅಮ್ಮ ಅಂದಾಂಡ ಇಂಚ ಮಲ್ಬೋರ ಯಾನು ಇಂಚ ಬಂಡಿನಿಕ್ ದಾಯ ಕಮ್ಮಿ ಬಲಸುನಿ ಕೇಂಡಿನಿಕ್ ಎಂಗ್ ಶಾಪ ಕೊರಿಯರು ಎಂಗ್ ಪ್ರೇತತ್ವ ಬತ್ಮುಡಿಗೆ ಮಗ ಈ ಬೇಜಾರು ಮಲ್ಪೊರ್ಚಿ ಈ ಯಮನಿಕ್ ಪ್ರೇತತ್ವ ಬತ್ತನ ಬಂಡಿ ಮಂಡಿ ವೆಚ್ಚ ಮಲ್ಪುನ ಅಗತ್ಯ ಹೆಜ್ಜಿ ಮಯನಲೆತ್ತದು ಶೈಮಿನಿ ಪೂರ ಮಲ್ತದೆ ನನ ಈ ಯಮೆತ್ ಬೊಕ ಯಮೆ ಧರ್ಮರಾಜ ಧರ್ಮನ ಪುನಾಯ್ ಏನು ಪಾಪತ್ವ ಮಲ್ಬೇರ ಅಗ್ಲಿಗೆ ಮಾದ ಪಾಪತ್ವದ ಬಲವಾದ ಕಷ್ಟನ ಕೊಡ್ದು ಬೊಕ ಸರ್ಗ ಕಡಬಿಡೋಡಿ ಅಂಜಾಯನಿರ್ದಾತ್ರ ಈ ಯಮ ಧರ್ಮರಾಜ ಅದು ಆ ಮೂಲ ಬತ್ತದಾನಗ ಕೋಪ ಬರ್ಕೊಂಡಿಗೆ ಸೂರ್ಯದೇವರಿಗೆ ಎಂಜಿನಾಯಿ ಈಲ ಹೆಂಗ ಮೋಸ ಮಲ್ದಿನ ಅಂಜಾಯನಿರ್ದಾತ್ರ ನಿಕ್ಕಿದ್ದ ಭಾರಿ ಅಹಂಕಾರ ಅತ್ತ ನಿನ್ನ ಮಗೆ ನೆಚ್ಚಿದ ಶನಿಗ್ ಮಂದತ್ವ ಬತ್ತದ ಬೋವಡು ಮಂದತ್ವ ಬಣ್ಣಗ ವಕ್ರದೃಷ್ಟಿ ಕಾರು ಕುಂಟಾಪಿನಿಂದು ನಿಧಾನ ನಡೆ ನರಪರ ಪೂಜೆ ಒಂಜರ ಕಾರು ಅಂದು ಮನೋಲಿ ಕಾರು ಕುಂಟಾಂಡು ಸೂರ್ಯದೇವರನ್ನ ಶಾಪ ಶಾಪ ಕೊಡ್ತಾಂಡು ಈ ಶಾಪ ಕೊಡ್ತೀನೇ ಅಂದ ಎಂಕ ಶಾಪ ಕೊಡ್ತೀನಿ ಏರು ಅಂದು ಕೇಳಿದ ಇಂಚ ಮಿತ್ತದು ಇವನಿಗೆ ಸೂರ್ಯದೇವರು ಅಪಗಣೆ ಸೂರ್ಯ ಸೂರ್ಯ ಉದಯ ಇಜ್ಜಿ ಅವಳು ಕುದುರೆದ ಕಾರು ಕುಂಟಾತಂಡು ಸಾರಥಿ ಅರುಣನ ಕಣ್ಣು ಮಂಜಾತಂಡು ಸೂರ್ಯ ಉದಯ ಇಜ್ಜಿ ಸೂರ್ಯ ಉದಯ ಇಜ್ಜಿ ಎಂಜಾವು ಬ್ರಹ್ಮ ವಿಷ್ಣು ಮಹೇಶ್ವರಾದಿ ತ್ರಿಮೂರ್ತಿ ಬತ್ತು ಬಂದ್ಬೇರೆ ಮಾರಾಯ ನಿನ್ನ ದೃಷ್ಟಿಯಿಂದ ಎಪ್ಪುಲ ದಾಗಿ ಎನ್ನಗ ಲೋಕ ಒರಿಯಂದು ಮಾರಾಯ ಸೂರ್ಯ ಉದಯ ಆವೋಡು ಬಂಡದೆ ಆ ತ್ರಿಮೂರ್ತಿನ ಪ್ರಾರ್ಥನೆ ದಾತ್ರ ಆ ಸೂರ್ಯದೇವರೇ ಕೂಡ ಉದಯಾಯರು ಪಂಪಿನಂಚಿನ ಈ ಕತೆ ಅಂಜಾಯನಿರ್ದಾತ್ರ ಈ ಶನಿದೇವರನ ಕತೆ ಭಾರಿ ಮಲ್ಲ ಉಂಡು ಈತ ವರ್ತಾನೆ ವಿಕ್ರಮಾದಿತ್ಯ ಕೋಪ ಬರ್ಮುಡಿಗೆ ಹಾ ಎಂಜಿನ ಪುಟ್ಟಾಯನಂಚಿನ ಅಮ್ಮೆರಿಗೆ ಕಷ್ಟ ಕೊಡ್ತೀನ ಆಯ್ ದೇವರೇ ಹತ್ತು ಆಯ್ಗ ಎನ್ನ ತಿರಸ್ಕಾರ ಮಿತ್ತು ಕಾಕ ರೂಢವಾದ ಬೋವಂದಿತ್ತಿನಂಚಿನ ಶನಿತ್ಯ ದೇವರು ಕೇಳುವೇರೆ ಹಾ ಭಾರಿ ಅಹಂಕಾರ ಉಂಡು ಅಲ್ಬರ್ದೇಯ ಶರೀರವಾಣಿ ಆಪುಂಡು ವಿಕ್ರಮಾದಿತ್ಯ ನಿಕ್ ಭಾರಿ ಅಹಂಕಾರ ಉಂಡು ನಿಕ್ ನಿನ್ನ ಬಿರಾವೃತ ಬೇತಾಳ ಉಂಡು ಬೇತಾಳನ ಕತೆ ಚಂದಮ್ಮಡು ಮತ ಕೇಂದ್ರ ನಾನು ಕೇಳಿದ ಪ್ರಶ್ನೆಗೆ ಉತ್ತರ ಹೇಳದಿದ್ದರೆ ಸಹಸ್ರ ಹೋಳಾದೀತು ಅಂಜಿನ ಬೇತಾಳನೆ ಬಿರಾವೃತ ಉಂಡು ಕಾಳಿಕಾ ಮಾತಿನ ಖಡ್ಗ ಉಂಡು ಭಾರಿ ಅಹಂಕಾರ ಉಂಡು ನಿಕ್ ಅಂಜಾಯ ಹಿಡ್ದಾದ್ರ ತೂಲ ನಿನ್ನ ರಾಶಿ ಚಕ್ರ ಪ್ರವೇಶ ಮಲ್ಬೆರ ಉಂಡು ಆತ ಬರ್ತಾನೆ ದಾದ ಮಲ್ಪೆ ತೂಲ ಒಂಜಿ ಆಕದ ಗಂಡನ ಒಂಜಿ ದೃಷ್ಟಿ ಒಂಜಿ ದೃಷ್ಟ ತೋಜುಂಡು ಇದಾಗ ವಿಕ್ರಮಾದಿತ್ಯ ಭಾರಿ ಮಂಡೆ ವೆಚ್ಚ ಆಪುಂಡು ಅಯ್ಯೋ ದೇವರೇ ದಾಯಿಗು ಇಂಚಾಂಡಪ್ಪ ಎನ್ನ ಬಾಯಿದ ಇಂಚಿನ ವಾಕ್ಯ ದಾನೆ ಬತ್ತುಂಡು ಛ ನನ್ನ ಇಂಚಾಯಿರಬಲ್ಲಿ ಮಾತಿರಲ ಶನಿಯಾಗ ಮಲ್ಪಡು ಶನಿದೇವರನ ಭಜನೆ ಆವಡು ಅಂಜನೆ ಮಾತ ಸ್ತೋತ್ರ ನಡಬಡು ಬಂಡದೆ ಮಾತ ಪ್ರಜೆಗಳಿಗೆ ಬಂಡದೆ ಆ ಒಂದು ಇಪ್ಪುನಂಜಿನ ಬಡ್ತು ಆಂಡ ಕನ್ಯಾ ರಾಶಿಡು ಪ್ರವೇಶ ಮಲ್ಪನಂಜಿನ ಬಡ್ತು ಪ್ರವೇಶ ಆವಡತ್ತೆ ಇಂಚ ಮಲ್ಪುನಿ ಒಂಜಿ ಕುದುರೆ ಮಾರನಾಯನ ರೂಪಡು ಬರ್ಪಿನಿ ಅದು ಕುದುರೆ ಮಾರನಾಯನ ರೂಪಡು ಬರ್ತದೆ ಒಂಜಿ ಕುದುರೆಯನ್ನು ಬತ್ತೊಂದು ಬರ್ತದೆ ಅರಸ ಒಂಜಿ ಭಾರಿ ಒಂಜಿ ಎಟ್ಟೆ ಕುದುರೆ ಕುದುರೆ ಬಂಡ ಈಚೆ ಸಪುರ ಉಂಡು ಐನ್ ತೂಂಡೆ ಏರದ ತಣ ಏರು ಆಂಡ ಈ ಕುದುರೆ ಭಾಳ ಮಲ್ಲ ಕುದುರೆ ಇಂದೇನು ದೆತ್ತೊಂಡು ನಾಯಿ ಏರ್ಲ ಇಜ್ಜಿ ದಾಯಿಗಂದು ಕೇಳಗ ಒಂದು 1 ಲಕ್ಷ ವರಹ ಒಂದೇಕು ಆತು ಬಂಗಾರದ ಕಾಸು ಗೊರ್ಬುಣಾಯ ಜನ ಇಜ್ಜಿ ಇದು ವಿಶೇಷತೆ ದಾನೆ ಅರಸುಲೆ ಈರು ಒಂದಿಟ್ಟು ಕುಲ್ಲೋಡು ಕುಲ್ಲುದು ಒಂಜಿ ಪೆಟ್ಟು ಕೊರ್ಲೆ ಎದುರು ಹೋಗ್ಬೋದು ಬೊಕ್ಕೊಂಜಿ ಪೆಟ್ಟು ಕೊರ್ಲೆ ಅವು ಪಿರ ಹೋಗ್ಬೋದು ಬೊಕ್ಕೊಂಜಿ ಪೆಟ್ಟು ಕೊರ್ನಾಗ ಆಕಾಶ ರೂಢವಾದ ಹೋಗ್ಬೋದು ಎಂಚಿನ ಮಾರ ಈ ಕುದುರೆ ಕುಲ್ಲುಂಡ ಕುದುರೆ ಐತೆ ಅಡ್ಡ ಬುರ್ದು ಹೋಗಡೆಗ ಅರಸಲೆ ಇದು 1 ಲಕ್ಷ ಬಂಗಾರದ ವರಹ ಹೆಂಗೋ ಕೊರಡುಂದ ತೀರಿಗೆ ಮಂಡೆ ವೆಚ್ಚ ಈರು ಇತ್ತ ಕೊರ್ಕೊಂಡೆ ಬರ್ಚಿ ಬೊಕ್ಕ ಈ ರೈಟ್ ಕುದುರೆಡು ಕುಲ್ಲುಲೆ ಕುದುರೆಡು ಕುಲ್ಲುದು ಅಂದಂದಾಂಡ ಮಾತ್ರ ಕೊರ್ಲೆ ಇಜ್ಜಿರೆ ಹೆಂಗೆ ಕಾಸು ಬರ್ಚಿ ಬಂಗಾರದ ವರಹ ಹೆಂಗೆ ಅಗತ್ಯ ಇಜ್ಜಿ ಆ ಈ ಬೇರಾವು ಆಯಿ ಬೊಕ್ಕ ಕೊರ್ಕೊಂಡತ್ತ ಅಂತ ಹೊಡೆದೆ ಆ ಕುದುರೆದ ಮೆತ್ತು ಕೊಲ್ಲುವೆ ಕೊಲ್ಲುನಾಗ ಇಂಚ ಎತ್ತಿನಂಜಿನ ಕುದುರೆ ಇಂಚ ಒಂಜಿ ಬೆಟ್ಟು ಕೊರ್ನಾಗ ಶಕ್ತಿ ಬರ್ಬೋಡು ಎದುರು ಹೋಗ್ಬಂಡು ಬೊಕ್ಕೊಂಜಿ ಬೆಟ್ಟು ಕೊರ್ನಾಗ ಬಿರ ಹೋಗ್ಬಂಡು ಬೊಕ್ಕೊಂಜಿ ಬೆಟ್ಟು ಕೊರ್ನಾಗ ಆಕಾಶ ರೂಢವಾದ ಹೋಗಂದುಂಡಿಗೆ ಐತ ವೇಗ ಅಶ್ವಶಕ್ತಿ ಐಕೆ ಬಂದ್ಬಿಡಿ ಈ ಮೋಟ್ರ್ ಮಾತ ಬರ್ಬಿಡಿ HP horse power ಅಶ್ವಶಕ್ತಿ ಅದು ಭಾರಿ ಶಕ್ತಿ ಉಂಡು ಬಂದ್ಬಿನ ವಿಚಾರ ಅಂಜಾಯ ಹಿಡ್ದಾದ್ರ ಆಯ್ತಾ ಶಕ್ತಿ ತಡೆಯರಾಪುಜಿಗೆ ಓಪನಂಜಿನ ವೇಗ ಅಯ್ಯೋ ದೇವರೇ ಬಣ್ಣದ ಕುದುರೆಯನ್ನು ವಿಕ್ರಮಾದಿತ್ಯ ಬತ್ತನುವೆ ಆಂಡಲ ತಡೆಯರಾವಂದೇ ತಾಮಲಿಂದಾಪುರ ಇತ್ತ ಗೊತ್ತಾಂಡು ಒಂದು ಬೈದಿನಿ ಶನಿದೇವರೇ ಮನ್ಪುನಂಚಿನ ಮಹಾತ್ಮ ಎರ್ತರ್ಥ ತೇಲ್ತಂದಲ್ಲೇರು ವಿಕ್ರಮಾದಿತ್ಯ ಗೊತ್ತಾಂಡ ಬೈದಿನಾಯ ಬೇತೆ ಇರ್ಲತ್ತು ಯಾನೇ ಬೈದಿನಿ ಅಲಾ ತೂಲ ನನ್ನ ನಿಕ್ಕದಾದ ಪಡದೂಲ ಪಾತೇರ್ನಕ್ಕೆ ಗಟ್ಟಿಡ ಬತ್ತೊಂಡಿ ನಾಯ ತಾಮಲಿಂದಾಪುರ ಮನ್ಪಿನಲ್ವಾ ಕುದುರೆ ಕೊಡ್ತು ತಿರ್ತು ಬಾರುಂಡು ಕಾಡು ಗೋಡಾರಣ್ಯ ಕಾಡಿಗೆ ಬೋರು ಅಲ್ಪದಾನ ಕಾಡು ದರಡು ಬರುವೆ ಕಾಡು ಏರುಲ್ಲ ಏರ್ಲ ಇಜ್ಜೇರು ಆಂಡ ಕಳಿಬೇರು ನಕಲು ಬರ್ತದೆ ದುತ್ತೈತಲ್ಲ ಮಾತ ಕಂಡು ತಗೊಂಡ ಬೇರೆ ಒಂಜಿ ಕುಂಟು ಮಾತ್ರ ಒರಿಯುಂಡು ಐಕು ಒಂಜಿ ಕುಂಟುಡು ಓಲ ಕೆಲಸ ಮಲ್ಪರ ಬಲ್ಲಿ ಮನ್ಮನ ಐಕು ಒಂಜಿ ಕುಂಟು ಮಣ್ಣಂಡ ಅವು ಸಂಕೇತ ದಾರಿದ್ರ್ಯದ ಸಂಕೇತಕವು ಒಂಜಿ ಕುಂಟು ದೀಪ ಒಂದು ಬರ ಶನಿದೇವರ ಮಹಾತ್ಮೆ ಒಂದು ಕಲಿವರ್ನಕ್ಲು ಪೂರ ಸೃಷ್ಟಿ ಒಂದು ಆತೆ ಆತೆ ಇದು ಬರ್ತಾನಾಗ ಬಾಜಿ ಇಲ್ಲ ಅಯ್ಯೋ ದೇವರೇ ನಡಪಣ ಕೊಡ್ತು ನಡಪೆರ ಆಪುಜಿ ಒಂಜಿ ಕಾಟಡಿ ಇಂಚ ಅವ ನಡ್ತಂದು ಪೋಣಗ ಬಾಜಿ ಆಪಡು ನೀರು ಬರಿಯರೇ ಬಡದೆ ನೀರು ನಿಂಚ ಕೈಟ ತೆತ್ತದ ಕೈಟ ನೀರು ಬರ್ಕೊಂಡು ಪರಿಯರೇ ಆಲೋಚನೆ ಮಲ್ಪಡ ಕೈಟಿದ್ರೆ ನೀರೇ ಮಾಯಕ ಒಂಜಿ ಜೋರು ಬಾಜಲ ಅಣಗ ನೀರು ತಿಕ್ಕಿಜಲ ಇಂಚಾವು ಆಲೋಚನೆ ಮಲ್ಪುಲೆ ನಡತೊಂದು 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 ಬೋದು ತಾಮಲಿಂದ ಪುರವನ್ಪುನಂಜಿನ ಒಂಜಿ ಕಟ್ಟಿಡ ಉಲ್ಲನಂಜಿನ ಬರ್ತು ಅವಳು ನಂದು ಶ್ರೇಷ್ಠಿ ಆ ವ್ಯಾಪಾರಿ ರತ್ನ ಮತ್ತು ವೈಡೂರ್ಯ ವ್ಯಾಪಾರಿ ಆಯೆ ಬಾರಿ ಕೊರೆ ಪಟ್ಟಾಯ ಕಾಸು ಬುಡುಪುನಾಯತ್ತು ಅಂಚಿನ ಆಯನ ವರ್ತಕನ ಎದುರು ಒಂಜಿ ಅಶ್ವತ್ಥ ಮರದ ಮುದೇಳು ಕುಲ್ಲೋಣ್ಣ ಅಂಚಿನ ಪಡ್ತು ಇಂಬೆ ಕುಲ್ಲಿ ಬೊಕ್ಕ ಆಯకు ಭಾರಿ ಬೇರ ಆಲೋಚನೆ ಮಲ್ಪೇಕೆ ಛ ಒಂದು ಏರಪ್ಪ ಪಡೆದು ಲೆಪ್ಪಡಾವೆ ಅಂದಪ್ಪ ಈ ಏರು ಹಾ ಏನ ಏಲ್ಲ ಕೇಳಿನ ಜನ ಇಜ್ಜಿ ಹಾ ಯಾನು ವಿಕ್ರಮಾದಿತ್ಯ ಅಂದ ಬಂಡ ಏರ್ಲಕ್ಕೆ ಏನು ಬೇರೆ ಅರಸು ಅಂತ ಬಂಡ ಏರ್ಲಾಗ ಬೊರ್ಚ್ ಅನ್ವರ್ತನಾಮ ವಿಭಾಕರ ಎನ್ನಬುದರ್ ವಿಭಾಕರ ಸ್ವಾಮಿ ಏರು ಗತಿಗೋತ್ರ ಇಜ್ಜಿ ಹಣ ತಿರ್ಗೊಂದು ಬೈದನೆ ನಟ್ಟು ನಾಯಿ ಅಳೆಬಟ್ಟ ಪರಿಸ್ಥಿತಿ ಬತ್ತಿ ಎತ್ತುಂಡು ಹಾಂ ಅರಸು ಒಂಜಿ ಶ್ರೇಷ್ಠಿಲ ನಿಮ್ಗೆ ಜೋರು ಬಾಜೆಲ ಆಪುಂಡು ಬೊಕ್ಕ ಬಾತೆಲ್ಲ ಇರು ಒಂಜಿ ಚೂರು ನೀರು ಕೊರ್ಪರ ಬಣ್ಣಗೆ ಬಾಜೆಲ ಅನ್ನಕ ಒಂಜಿ ನೀರು ಆ ಕೊಡ್ತಿನಂಚಿನ ನೀರು ಅಮೃತಮಯವಾದಿತ್ತನಿಗೆ ಅಮೃತಕ್ಕೆ ಸಮಾನವು ಆ ನೀರು ಮಾತ ಬಡ್ದಾದೆ ಆಯ್ದ ಬೊಕ್ಕ ಆ ಬಡವನ ಮನಸ್ಸು ಮಾತ ಆಯಿ ಬೊಕ್ಕ ಈ ನಂದು ಶ್ರೇಷ್ಠಕ್ಕೆ ಆಲೋಚನೆ ಮಲ್ಪೇಗೆ they ಹಾಂ ಇಂಬೆ ನನ್ನ ಅಂಗಡ್ಡೆ ಕುಲ್ಲಂಡದಾನೆ ಇಂಬೆ ಕುಲ್ಲಿ ಬೊಕ್ಕ ಭಾರಿ ಬೇರೆ ಆತನೆ ಅಂಗು ಅಂಜ ಆಯ್ನ ಆಯನ ಅಂಗಡಿ ಕುಲ್ಲು ಇಂಬೆಗು ಎಂಚಲು ಎಂಚ ಇಂಬೆಗೆ ನನ್ನ ಕತಿ ಇಜ್ಜಿ ಗೋತ್ರ ಇಜ್ಜಿ ಹಾಂ ಹಾಂ ಕುಲ್ಲುಗ ಕುಲ್ಲಿನ ಅಂಚಿನ ಬಡ್ತು ಹಾಂ ಜೋಕ್ಲೆ ನಿಗಲೇ ಯಾನಿತ್ತ ಪ್ರಶ್ನೆಗೆ ಏನೇರುಂಡು ಬೊಕ್ಕ ಆ ಪ್ರಶ್ನೆಗೆ ಉತ್ತರ ಮಾಡೋಡು ನಿಗಲು ಪ್ರಶ್ನೆಗೆ ಉತ್ತರ ಮಾಡೋಣ ಅಡಕೆ ನೋಡು ಮಾತಾಂಡು ಅದು ಹಾಂ ನನ್ನಬ್ಬ ನಿಕ್ ಬಾರಿ ಬಚ್ಚಿದಿನ್ನತ್ತ ನಿಕ್ ಓ ಏಳನೇ ಮಾಳಿಗೆ ಮಿತ್ತು ಜಪ್ಪುಳೋ ಅಂದು ಪಂಡದು ನಂದು ಶ್ರೇಷ್ಠಿ ಬನ್ಬೆ ಮಗಳ ಆಲೋಲಿಗೆ ಆಳು ಇಮ್ಮೇಣ ತೂದ ಆಲೆಗೆ ಭಾರಿ ಮನಸ್ಸಾತನು ಆಂಡ ಮೀರಿಯರ ಬಲ್ಲಿ ಅಮ್ಮೆರಡ ಬರ್ತ ಮಾಡ್ಬೇಡಿ ಅಮ್ಮೇರೆ ಹೆಂಗೆ ಭಾರಿ ಆಡ ಮನಸ್ಸಾತನ ಅಮ್ಮೇರೆ ಈ ರಾಯನ ಮದುವೆ ಮಲ್ತು ಕೊರಡು ಹೆಂಗೆ ಹಿಂಬೆಗಳ ಅಂದಾಜಿ ಅಂಡು ದೇವಣ್ಣಗ ಇಜ್ಜಿನಾಡ ಕುರೇಬಾಟ ಇಂಬೆ ಮದುವೆ ಮಲ್ಪುಣ ಕೆಲಸ ಮುಗ್ಗಿಂಡು ಇಡೀ ಕೆಲಸ ಮುಗ್ಗಿಂಡು ನಾಟಿನ ಕೆಲಸ ಇಜ್ಜಿ ಇಂಬಗೆ ಎಂತುಲ ಗತಿ ಇಜ್ಜಿ ಮೂಲು ಕುಲ್ಲಾಂಡ ಎಂಕಲ ಒಂಜಿ ಜನ ಅಂಡು ಆಂಡ ಮಗಳೇ ಒಂಜಿ ಆಯ್ ಭಾರಿ ಅಡ್ಡೆಂತಿನೇ ನನ್ನ ಯಾನಕ್ಕೆ ನೋಡೊಂದಿಜ್ಜಿ ಅದ ಮಾಡಿಗೆ ಮಿತ್ತು ಪೋ ಜೇದೆ ಪೋ ಈ ಕೇಳಲ ಐಕ ಬಂದ್ಬುಣಿ ಮಾತ ಕೆಲಸ ಪೊಂಜೋಲ್ನ ಬುಡ್ರ ಬಲ್ಲಿ ಅನ್ಪುಣೆ ಕುಂದಿ ಪಂಡ ಅವು ಕೆಲಸ ಪೂರ್ತಿ ಆಪುಜಿ ಪನ್ಪುನಂಚಿನ ವಿಚಾರ ಮುಲ್ಪ ಪಂಡ್ಬೇರು ಆಲೋಲಿಗೆ ಮಿತ್ತು ಬಲೆ ಎಲ್ಲೇ ಮಾಳಿಗೆ ಮಿತ್ತು ಪೋನಗ ವಿಕ್ರಮಾದಿ ಜೈದೆ ಎಡ್ಡೆ ನಿದ್ರೆ ಬೈದನು ಬಚ್ಚಿ ಅಲ್ಲ ಎಡ್ಡೆ ನಿದ್ರೆ ಬೈದನು ಅದನ್ನ ಹೆಣ್ಣು ಛ ಎಡ್ಡೆ ನಿದ್ರೆ ಬೈದನು ನಿದ್ರೆ ಬೈದಿನಾಗ್ಲೇನು ಲಕ್ಕ ಇರಬಲ್ಲಿ ಶಾಸ್ತ್ರೋಡು ಬಂದ್ಪುಣ ಅಂಚ ನಿದ್ರೆ ಬತ್ತಿನಾಗ್ಲೇನು ಏಪಲ ಲಕ್ಕ ಇರಬಲ್ಲಿ ಆಂಡ ಯಾನು ಬಂದ್ಪುಣಿ ಶಾಲೆಗೆ ಹೋಗ್ಪುಣ ಜೋಕ್ಲೇನು ಒಂಜಿ ಬುಡ್ದು ನನ್ನ ಒಳ್ಳ ನಿಗುಲು ಶಾಲೆಗೆ ಹೋಗ್ಪುಣಾಗ್ಲು ಪೂರ ಅವಳು ಬಟ್ರು ಬಂದಿನಾತ ಕತೆ ಇಟ್ಟು ನಿದ್ರೆ ಬತ್ತಿನಾಗ್ಲಿ ಲೆಕ್ಕ ಇರಬಲ್ಲಿ ಬಂಡದು ನನ್ನ ನಿಗುಲು ಲಕ್ಕಿಜ್ಜಿನ ಪರೀಕ್ಷೆಗೆ ಇರುವುದು ನೀ ಅಂಚ ಆಯ್ನ ಅಂಡ ಶಾಸ್ತ್ರ ಇಂಚ ಮನ್ಪುಡು ಜತ್ತಿನಕ್ಲೆ ಲಕ್ಕ ಇರಬಲ್ಲಿ ಆಲ್ ದಾದ ಮಲ್ಪೋಲೆ ಆ ನಿಂಬೆ ಲಕ್ಕಿನಡೆ ಮುಟ್ಟ ಯಾಳ್ ಮಲ್ಪ ಕುಲ್ಲುವೆ ಕುಲ್ಲುದು ನಿದ್ರೆ ಬರ್ಕೊಂಡು ನಾನಗ ಒಂಜಿ ಮುತ್ತುದ ಸರ ಉಂಡಾಗ ಆ ಮುತ್ತುದ ಸರ ಅಲೆಗ್ ತೊಂದರೆ ಆಗ್ಬಿಡು ಐಕೆ ದಾದ ಮಲ್ಪೋಲೆ ಮುತ್ತು ಸರ ದಿಪ್ಪೋಲೆ ಅವಳು ಹಂಸದ ಗುಂಟ ಮರದ್ದ ಹಂಸದ ಗುಂಟಡು ಬಾಡುವಲೆ ಕೂಡ ಅವಳು ಕುಳ್ಳುದೊಡೆಗೆ ಚೆಪ್ಪುವಲೆ ನಿದ್ರೆ ಬತ್ತುಂಡು ವಿಕ್ರಮಾದಿತ್ಯ ಎಚ್ಚರಿಗಾಂಡೆ ಎಚ್ಚರಿಗಾದದುನಗ ಮರತ್ತ ಗುಂಟ ಜೀವ ಅಂಡು ಹಂಸದ ಜೀವ ಅದು ಒಂಜೊಂಜೆ ಮುತ್ತುನು ನಿಂಗಂಡು ಕೂಡ ಮರತ್ತ ಗುಂಟ ಅಂಡು ಉಂದಾಂಡು ಕತೆ ಮುಗ್ಗಿಂಡೆ ಅನ್ನ ನನ್ನ ಮುಲ್ತಾಲ ಕತೆ ಅಂಡೆ ಅನ್ನ ಗೊತ್ತಾಂಡು ಒಂದು ಪಂಡ ದೇವರ್ನೇ ಮಹಾತ್ಮೆ ಶನಿದೇವರನ ಮಹಾತ್ಮೆ ಅಂದಾಜ ಆಂಡು ಆಂಡ ತೂಕ ನನ್ನ ದುಂಬಗ ದಾನೆ ಹಾಕೊಂಡು ತೂಕ ಅಂದ್ ಪಡೆದು ಆಲೋಚನೆ ಮಲ್ಪಡ ಕೊಡ್ತಳು ಆಲೋಲಿಕೆ ಲಕ್ಕುವಲೆ ಲಕ್ಕದಕ್ಕೆ ಏನು ಒಲಕೆ ಮಾತ ರೂಪಡು ಏನ ನೀರು ಮದುವೆ ಆವಡು ಎಂಕೀರು ಇರು ಮಿತ್ತು ಬಾರಿ ಮನಸ್ಸಾತಂಡು ಯಾನ್ ಇಂಚಿನಾರ್ನ ಮಗಲು ಆಂಡ ಏತು ಬಾತರಗಳ ಯಾನ ಮದುವೆ ರಾಪುಜಿ ದಾಯ ಪಂಡಗ ಯಾನು ಗತಿ ಜಂದಿನಾಯೆ ಏನ ನೀ ಮದುವೆ ಆಯ್ತು ದಾದ ಸುಖ ಬಡೆಯರಂಡು ಬೇಜಾರಾಪುಡು ಬೊಕ್ಕ ದಾದ ಅಲ್ಪುಣಿ ಕೈಕ್ ತಿಕ್ಕಿಜಿ ಆಂಡ್ ಆ ಮುತ್ತು ಸರ ಬಾಡುಗ ಅಂದ್ ಪಂಡ್ದು ಪೋನಾಗ ಮುತ್ತು ಸರ ಇಜ್ಜಿ ಆ ಈ ಕಲ್ವೇನ ಮಾರ ಈ ಎಡ್ಡೆಂತಿನ ಏನು ಹೇಳಿದೀನಿ ಹಾಂ ಮಲ್ಲೆಜ್ಜಿ ಯಾಂದಲ್ಲ ನೀನು ಒಂದ ಮಲ್ಪುಜಿ ಆ ಮುತ್ತು ಸರ ಕೊರ್ಲ ಹಾಂ ತನಗ ಪನ್ಪೆ ವಿಕ್ರಮಾದಿತ್ಯ ದಾ ನೀಡ ಒಂಜಿ ವಿಷಯ ಪನ್ಪೆ ಯಾನು ಯಾನು ಲಕ್ಕು ನಂಜಿನ ಬರ್ತುಡು ಮರತ ಕುಂಟು ಶಿವಾಂಡು ಅವು ಒಂಜೊಂಜೆ ಮುತ್ತುನು ನಿಂಗಂಡು ಕೂಡ ಮರತ ಕುಂಟಾಂಡು ಆಲ್ ಪನ್ಪಡು ಎಂಚಿನ ಸುಳ್ಳು ಪನ್ಪುನಕ್ಲೇನಿ ಯಾನು ಕೇಂದೆ ಈ ನಮನೆ ಸುಳ್ಳು ಪನ್ಪುನಕ್ಲೆಗೆ ಅಂದ ಅವು ಒಂಜಿ ಒಳ್ಳೆ ಜೀವ ಯಾರು ಉಂಡ ಅವು ಒಂದು ಜೀವಾದ ನಿಂಗುಣ ಉಂಡ ಬೋಡಣಿಲ್ಲ ಕತೆನ ಬುಡ್ಲ ಕೊರು ಮುತ್ತುದ ಸರ ಮುತ್ತುದ ಸರ ಇಜ್ಜಿ ಒಂಜೇ ಉತ್ತರ ಆ ಒಂದು ನಾನು ಏನರ್ಥ ಆಪುಜಿ ಬಡದೆ ತೀರ್ಥ ಬತ್ತ ಬಂದ್ಬಲ್ಲ ಅಮ್ಮೇರೆ ಜನ ಮೋಸ ನಮ್ಮ ಜನ ಎಡ್ಡೆಂತಿನ ಏನು ಹೇಳಿದಿನತ್ತ ಎಲ್ಲ ಮುತ್ತುದ ಸರನು ಕಂಡಿದೆ ಈತ ಕೇಳಗಾಯ ಕೊರ್ಪುಜೆ ನನ್ನ ಬಿಡು ನೀನನ್ನು ಕಡಬುಡ್ನ ತಪ್ಪಾಂಡಿ ಆಂಡು ಬಡದೆ ಆ ವಿಕ್ರಮಾದಿತ್ಯಲೆ ಬಿಡ ಆಯೇ ವಿಕ್ರಮಾದಿತ್ಯನ ನಂದು ಶೇಷ ಬಿಡ ಅದು ಕೇಳುವೆಗೆ ಬೇತೆ ಬೇತೆ ಭಾಷೆಯಲ್ಲಿ ಕೇಳುವೆ ಕೇಳನಾಗ ಒಂಜೇ ಉತ್ತರ ಹೆಂಗೆ ಬೇತೆ ಉತ್ತರ ಇಜ್ಜಿ ಜೀವಾತಿನಿ ನಿಂಗದಿನಿ ಕೂಡ ಅವು ಮರತ ಉಂಟಾಂಡು ನನ್ನ ದಾದ ಮಲ್ಪುಣೆ ಒಂದು ಹೆಂಗೆ ತೀರ್ಮಾನ ಕೊರಿಯಲು ಸಾಧ್ಯ ಇಜ್ಜಿ ಅಲ್ಪದ ಅರಸು ಚಂದ್ರಸೇನೆ ಮನ್ಪುನಂಜನ ಅರಸು ಚಂದ್ರಸೇನ ಅರಸುಡ ಪೋದ ತೂರು ಕೊರ್ಪೆ ಅರಸ ಎಡ್ಡೆಂತಿನಾಯ ಪಡೆದ ಇಲ್ಲಲ್ಲ ಕುಲ್ಲಿ ಆಂಡ ಈ ವಿಕ್ರಮಾದಿತ್ಯ ಉಲಯ ಬೊಗ್ಗುನಾಗ ಆಯನ ಮಂಡ್ಯವರ ಇಂಚಾತನಿಗೆ ಪಂಡಾಯ ಸಾಮಂತರಾಗಿ ನಿಮ್ಮ ವಿಕ್ರಮಾದಿತ್ಯ ಚಕ್ರವರ್ತಿ ಅಂತ ಆಂಡ ಗೊತ್ತಿಜ್ಜಿ ಏರು ಇಂಚಿನ ಗೊತ್ತಿಜ್ಜಿ ಈ ನಂದುಶೇಟ್ಟಿ ಬಣಂದಿಲ್ಲ ಎಡ್ಡೆಂತಿನಾಯ ಬಣದ ಇಲ್ಲಲ್ಲ ಕುಲ್ಲಾದ ಎನ್ನ ಬಡ ಎನ್ನ ಮಗಳನ ಮುತ್ತು ಸರ ಕಂಡದೆ ಅಂಜಾಯ ಹಿಡ್ದಾತ್ರ ಎಂಗಳಿಗೆ ಮುತ್ತು ಸರ ಕೊರ್ಲೆ ಹಾ ಚಂದ್ರಸೇನ ಬನ್ಬೇಕು ನಿಕ್ಕು ಮುತ್ತು ಸರ ತಿಕ್ಕಿ ಬೇಟಿಗೆ ನಿನ್ನನ್ನು ಬಿಡಾವೆ ಈ ಮುತ್ತು ಎತ್ತು ಮಲ್ತಿರ್ದೆ ಬೋಲ ಮಾಡದು ನಂದು ಶೇಷನ ಕಡಬಡ್ದು ವಿಚಾರಣೆ ಪ್ರಾರಂಭ ಆಪುಂಡು ಈ ಏರಪ್ಪ ಯಾನ ವಿಭಾಕರೆ ಈ ಒಲ್ಪಡ್ದು ಬೈದಿನಾಯಿ ಎಂಗು ಜಾಗು ಇಜ್ಜಿ ಯಾನ ತಿರ್ಗಾಟದಾಯಿ ಈ ಮುತ್ತು ಸರ ಕಂಡದಿನ ಅಂದ ಅರಸುಲೆ ಯಾನ ಸತ್ಯವಾದ ಬಣಂದುಲ್ಲೆ ದಾಯಕಂದ ಕೇಳಾಗ ಎಂಗಾರ ದೇವರಿಗೆ ಸಮಾನ ನಂದು ಶೇಟ್ನೆ ಆರು ಹೆಂಗ್ ಬಾಜಲಾಪಣ ಕೊಡ್ತರು ಅಮೃತನ ಕೊಡ್ತೀಯ ನನ್ನ ಬದುಕಾದರೆ ಅಂಜಾಯ ನಿರ್ದಾತ್ರ ಐತ ಸಾಕ್ಷಿ ಆದ ಮನ್ಬೆ ಅವು ಮುತ್ತದರ ಮರತ ಗೂಂಟ ಜೀವಾದ ನಿಗದಂಡೆ ಕೂಡ ಮರತ ಗೂಂಟಾಂಡು ನನ್ನ ವಿಚಾರಣದಾದ ಮಲ್ಪುಣಿ ಒಂಜೇ ಉತ್ತರ ಆ ನನ್ನ ಎನ್ನ ಅರಮನೆಟ್ ನನ್ನ ಹಿಂಚಿನಗಲಿಗೆ ವಾ ಶಿಕ್ಷೆ ಆಪಡು ಮಾಡಿದ ಮಾತ್ರೆಗಳ ಗೊತ್ತಾವಡು ಇಮೇಣ ಕಾಡಿಗೆ ಒಯ್ತಂದು ಬೋಲೆ ಕೈ ಕಾರು ಕಡುಬುಲೆ ರಾಜವಾಕ್ಯ ಕಾರಿಗೆ ಒಯ್ತಂದು ಬೋಂದೊಲ್ಲೇರೆ ಒಯ್ತಂದು ಬೋದು ಕೈ ಕಾರಣ ಕಾಡ್ತದೆ ಬಾಡುವೆರೆ ಕೈ ಕಾರಿಜ್ಜಂದಿನ ಪರಿಸ್ಥಿತಿ ಇಟ್ಟೆ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ದೇವರೇ ಓ ಶನಿಶ್ಚರ ದೇವರೇ ಈ ರೀತಿಯಾದ ಮಲ್ತಾರ ಕೈ ಕಾರಿ ಜಂದಿರಕ್ಕ ಮಲ್ತಾರ ದೇವರೇ ಮಲ್ಲೇಜಿ ಈರೆಗೆ ಏತು ಕಷ್ಟ ಕೊರಿಯರು ತಿರುಳು ಆದ ಕಟ್ಟಣ ಕೊರ್ಲೇ ಬಣ್ಣ ನರ ಕೊಲ್ಪಣಂಜಿನ ಬರ್ತು ವಿಕ್ರಮಾದಿತ್ಯನ ಊರುದ ಹಾಲು ಹಾಲು ಅಲ್ಪ ಬಡಂದಿಪ್ಪನಂಜಿನ ಬರ್ತು ಒಂಜಿ ಪೊಣ್ಣು ಬರೊಂದುಲ್ಲ ಹಾಲು ಸಾಧು ಸಾಧಿರ್ಬೋಪನ ಆಲೇಗ ಮದುವೆ ಆಯ್ತು ತಾಮಲಿಂದಾಪುರ ಮನ್ಪಿನ ಆ ತಾಮಲಿಂದಾಪುರ ಗೋಪನಂಜಿನ ಈ ಸಾಧಿ ನರಕುನಂಜಿನ ಕೇಂಡು ಏರಪ್ಪ ನರಕುನೀಂದು ಮನ್ಪುನಂಜಿನ ಇನ್ ಶಬ್ದ ಕೇಂಡಗ ಎಂಗಳ ಅರಸುಲ್ನ ಸ್ವರತ ಲೆಕ್ಕ ಕೇನುಂಡು ಹಾಲು ಬತ್ತದ ತೂಪನಂಜಿನ ಬರ್ತು ಹಾ ಎಂಕಲ ಊರ್ದ ಅರಸುಲು ಅರಸುಲೇ ಇರೇಗ ದಾನಾಂಡು ಈರಪ್ಪ ಯಾನೆ ಈರ್ದ ಊರ್ನಾಡ್ ಊರ್ದ ಅರಸದ ಈರ್ನ ಊರ್ದಾಲ ಯಾನು ಯಾನು ಗಾಣೆಗದೆ ಗಾಣದಾಲ ಮುಲ್ಪ ಎಂಕ್ ಗ್ರಾಮಡಿಂದಾಪುರಕು ಮದುವೆ ಮಲ್ತು ಕೊಡ್ತೀರಿ ಅಂಜಾಯ ನಿರ್ದಾದ್ರ ಯಾನೆಡೆಗು ಬರಂದುಲ್ಲೇ ಮನ್ಪುನಂಚಿನ ವಿಚಾರ ಸರಿ ಅಬಾಣ ಇದು ಹಾಲು ದಂಡಿಗೆ ಎಡಬೈದಿನ ಹಾಲು ಹಾಂ ನನ್ನ ತೋಲ ಅರಸುಲೆ ಇರ್ದಾಳ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಇರೇನು ಯಾನ ಬೋಪುನಂಚ ದಂಡಿಗೆಡು ಕುಲ್ಲಾವೆ ಕುಲ್ಲಾವೆ ಪಂಡಿದೆ ಆ ದಂಡಿಗೆಡು ಕುಲ್ಲಾದೆ ಆಲೆ ಅಲ್ಲ ಆ ಗಾಣದ ಕುಟ್ಟೆಗಳು ಎತ್ತೊಂದು ಬೋಪುನಂಚಿನ ಹೊರ್ತರು ಮಾಮಣ್ಣ ರಾಮಣ್ಣ ಗಾಣಿಗೆ ಅದೇ ಆ ರಾಮಣ್ಣ ಗಾಣಿಗಳ ಮರ್ಮಾಲೆಗಳ ಲಡಯಾಪಡು ಸುರುಕು ಉಳ್ಳದ ಉಲಾಯಿ ಬುಡು ದಾಯ ಪಂಡಕ ಒಂಜಿ ಏನಾ ಒಂಜಿ ಅಪ್ಪ ಎಂಕಲ ಅರಸುಲು ಉಜ್ಜಯಿನ ಚಕ್ರವರ್ತಿ ವಿಕ್ರಮಾದಿತ್ಯಲು ಬಂಡ ಅಕ್ಲೆಗಳಂಜ ಭಾರಿ ಕಷ್ಟ ಆತನಗೆ ಪನ್ಪಳಿಗೆ ಮಾಮಣ್ಣ ಇದು ಒಂಜಿ ಸಂಗತಿ ಮಲ್ಪುಲೆ ಒಂಜಿ ಪೊರ್ತದ ಒಣಸು ಎಂಗ್ ಕೊರ್ಲೆ ಒಂಜಿ ಪೊರ್ತದ ಒಣಸು ಆರೈ ಕೊರ್ಲೆ ಎಂಗ್ ಒಂಜಿ ಪೊರ್ತು ಯಾವ ಒಣಸು ಪುಲೆ ಆ ಒಂಜಿ ರಾಜಭಕ್ತಿ ಬಂಡ ಏತು ಅಲ್ಪ ತುಜ್ಜ ಪಾವೇರು ಆಂಡ ನಡತೊಂದು ಬೊಪ್ಪಣಂಜಿನ ಪೊರ್ತು ದಿನ ಪೋಂಡು ಎಂಕೊಂಜಿ ಕೆಲಸ ಕೊರಡು ಒಂದು ಈ ಕೈ ಇಜ್ಜಿ ಕಾರಿಜ್ಜಿ ನಿಕ್ಕು ದಾತ ಕಲ್ಪ ಮಾರ ಆಗಲಿ ದುನ್ನಾಗ ಒಂಜಿ ಕುಲ್ಲಾವಣಂಚೆ ಮಿತ್ತು ಜಿದ್ದು ಕುಲ್ಲಾವಣೆ ಮಿತ್ತು ಕುಲ್ಲಾವೆ ಗಾಣ ಬೊಕ್ಕ ತಿರುಗುಣಿ ಮಿತ್ತಳು ದುನ್ನಗು ಕುಲ್ಲಾದನೆ ದಿನ ನಡತೊಂದು ಪೋವೊಂದುಂಡು ಒಂಜಿ ದಿನ ಭಾಳ ಬೇಜಾರಾಂಡು ಈ ಬೇಜಾರಾಪಣ ನಂಗೆಲಂಚಿನ ಭಾರಿ ಬೇಜಾರಾಂಡ ಕೆಲವು ಪದ್ಯ ಗೊತ್ತಿತ್ತು ಪದ್ಯ ಹಾಕೊಂಡು ನಂಗೆ ಆಯಗು ಒಂಜಿ ದೀಪಕ ರಾಗ ಪಂಡ್ದು ಒಂಜಿ ಪುದರ್ ಗೊತ್ತು ಒಂಜಿ ಅವು ಸ್ವರ್ಗಕ್ಕೆ ಪೋಣಗ ಆಯಗ ಒಂಜಿ ರಾಗನ ಆಯಗ ರಾಗವು ಆಯಗ ಒಂಜಿ ರಾಗದ ಒಂಜಿ ಆ ರಾಗ ಆಯಗ ವೈದುಂಡು ಸ್ವಾಧೀನ ಅಂತ ಬೇರೆ ರಾಗನ ಸ್ವಾಧೀನ ಮಲ್ಪುನಿ ಅವು ತಿಕ್ಕುಜಿ ಅಂಚ ಎಂಜಿನ ಅಂದಕ್ಕೆ ಎನ್ನಗ ಕತ್ತಲೆದ ಪೊರ್ತು ಪೊತ್ತಾಯಿನಂಚ ದೀಪ ಆ ದೀಪಕ ರಾಗ ಪದ್ಯ ಬಣ್ಣకు ತನ್ನಾತಿಗೆ ಪೊತ್ತುನಿ ಅಂಚಿನ ಒಂಜಿ ವಿದ್ಯೆ ದತ್ತವಾದ ಬೈದಂಡು ಒಂಜಿ ದಿನ ಭಾಳ ಬೇಜಾರಾಣಗ ಈ ದೀಪಕ ರಾಗ ಬಣ್ಣಗ ಚಂದ್ರಸೇನನ ಮಗಳ ಪದ್ಮಾವತಿ ಪನ್ಪನಾಲ್ ಒಂಜಿ ಶರ್ತ ಬಾಡ್ದರು ಏರು ಒಂದೇನು ಪೊತ್ತಾವೇರಾ ಅಗ್ಲೇ ಯಾನ ಮದುವೆ ಆಪೆ ಆಲಿ ಹೇಳಿದ್ದಾರೆ ಎಂಕ್ ನನ್ನ ಮದುವೆನೇ ಇಜ್ಜಿ ದೀಪಕರಾಗ ಪನ್ಪುಲ ಏರು ಉಲ್ಲೇರು ಇತ್ತೆ ದೀಪ ಪತ್ತೊಂದುಂಡು ಭಾರಿ ಸಂತೋಷ ಆಂಡಾಲೇಗ ಪದ್ಮಾವತಿಗೆ ಪಣ್ಣರಿಗೆ ತುಲ ಏರು ಯವು ಯಾ ದೀಪಕರಾಗ ಬಂದಿನಿ ಏರು ನಾಡ್ದು ಗಣಲೆ ರಾಜಭಟರು ನಾಡೊಂದೊಲ್ಲೆರೆ ತುಲಗ ಈ ಕೈ ಕಾರಿಜ್ಜಿ ವಿಕ್ರಮಾದಿತ್ಯ ಏಮೇನೆ ದತ್ತೊಂದು ಬತ್ತದ ಉಲ್ಲಾವೇರೆ ಆ ನೇ ದೀಪಕರಾಗ ಬಂದ ಜನ ಒಂದು ಇತ್ತಾಲಿಗೆ ಸತ್ಯವರ್ಪಿಜಿ ಕೈಜ್ಜಿ ಗಾರಿಜ್ಜಿ ಮೇನೆಂಚ ಮದುವೆ ಮಲ್ಪುಣಿ ಆಂಡ ರವಿ ದೀಪರಾಗ ಬಂದಿನ ಅಂದಂದಾಣ ಯಾನ ಮದುವೆ ಆಪೆ ಕುಡವರ ಬಂಡ್ಲ ದೀಪಕ ರಾಗನ ಬಂದದೆ ಆ ದೀಪನ ಬೊತ್ತಾವರಂಜಿನ ಬಡ್ತು ಪದ್ಮಾವತಿ ಕೇಳಿ ಮನೆಗೆ ಅಮ್ಮೇಡ ಮಲ್ಬಲ ಅಮ್ಮೇರೆ ಹೆಂಗು ಮೇಡ ಮದುವೆ ಮಲ್ತಗೋರ್ಲೆ ಹಾ ಚಂದ್ರಸೇನ ವಿತ್ತು ಬಹಳ ಕೋಪ ಬತ್ತಂಡು ಆಡಿದ ದಿನ ಕಳವೆ ಮಾಡದೆ ಕೈಕಾರ ಕಡುಬಾದೆ ಇದೇ ಮದುವೆ ಮಲ್ಬೋಡು ಮಾಡಿದ ಎನ್ನ ಮಗಳಿಗೆ ಎಡಂದುಲ್ಲಲು ಯಾನು ಆಣಿದ ದಿನನೇ ತಪ್ಪು ಮಲ್ತೆ ಓಲಲ್ಲಾರು ಕಟ್ಟುಕರೆ ಬಲೆ ಇಮೇನೆ ಕಾಡಿಗೆ ಕೊಡೋದು ತರೆ ಕಡುಬಲೆ ಎಮ್ಮನೆ ಕಾಡಿಗೆ ಒಯ್ದೊಂದು ಹೋಗಂದುಲ್ಲೇರೆ ಒಯ್ತೊಂದು ಒಬ್ಬನಂಚಿನ ಹೊರತು ನಿನ್ನ ಕಡೆ ತಾಸೆ ದಾನೆ ಇತ್ತೆ ಮೂಲು ಗಲ್ಲುಗು ಬಾಡ್ನಗಳು ಕೇಣಿವೆ ನೀ ಕಡೆ ತಾಸೆ ಇಂಚಿನ ಉಂಡು ಬಾಂಡ್ಲ ಅಂಚ ಮುಗ್ಲು ಕೇಣಿವರಿಗೆ ಹಾ ಎನ್ನ ಕಡೆ ತಾಸೆ ಒಂಜಿ ಉಂಡು ಎಂಚಿನ ಅಂತ ಕೇಂಡಾಗ ಎಂಕೊಂಜಿ ಆ ದೇವರನ್ನ ಸ್ತುತಿ ಮಲ್ಪೆರ ಉಂಡು ಯಜ್ಞೇನ ಯಜಮಾನ ಸಾಧ್ಯ ಪಂಚದೇವ राहवे केतवे नमः प्रार्थयामि। ओम शनिचरो राजधो राशिमेते जनिर्भोगमनं चेतिदं च सूर्यात्मजं क्रोधनं सुप्रसन्नं मंधं सदा शरणमहं प्रपद्ये। शनैश्चर देवताभ्यो नमः प्रार्थयामि। आ मातेर्ಲ ಲಕ್ಕದೊಂದಲೆ ದೇವರನ್ನ ಪ್ರಾರ್ಥನೆ ಐತೆ. ಪ್ರಾರ್ಥನೆ ಬಂಡ ದೇವರಡ ಬಾತೇರ್ನ ಮಣ್ಪುಣ ಅಂಚಿನ ಅರ್ಥ. ದುಮ್ಮಮಾತ ದೇವರು ಪ್ರತ್ಯಕ್ಷ ಹೊಂದಿದ್ದಾರೆ. ದೇವರಿಗೆ ನಾಲ್ಕು ಕೈ ಹೆಣ್ಮಕೈ ಐದು ಕಟ್ಟೆತ್ತು ಮಾತ್ರ ಕೇಂದಿನಿ ನಮ್ಮ ಕಲಿಯುಗಡ ದೇವರು ಪ್ರತ್ಯಕ್ಷ ಪೂಜೆ ಪ್ರತ್ಯಕ್ಷ ಸದೃಶವಾಣಿಜ್ಯ ಬೊರ್ತು ಈ ಬೊರ್ತು ಪೂಜೆ ಮಾತಾದಾನಗ ದೇವರು ಪ್ರಸನ್ನರಾಬೇರಿಗೆ ಭಕ್ತಾನಿಕ ದಾದ ಬೋಡ ಇನ್ನು ಕೇಂದ್ರ ಮನಪುರಾಂಚಿನ ಬೊರ್ತು ಈ ಬೊರ್ತುಡು ನಮ್ಮ ಇನ್ನಿತ ದಿನ ಬಹಳ ಒಂಜಿ ಆ ಯುವಸೇನದ ಜವನೀರು ಮಾತೆಲ್ಲ ಸೇರಿದು ಬಹಳ ಅನ್ಯೋನ್ಯ ಬಹಳ ಭಕ್ತಿ ಬಹಳ ಶ್ರದ್ಧೆ ಒಂದೇ ವಿಜೃಂಭಣೆ ವಿಜೃಂಭಣೆ ಬಣ್ಪಣೆಗೆ ಅರ್ಥ ಹೋಗಿ ಭಕ್ತಿ ಶ್ರದ್ಧಾ ಸಮಾನ್ವಿತ ಒಂದು ರಡ್ಡು ಇಜ್ಜಿರ ಪ್ರಯೋಜನ ಇಜ್ಜಿ ಅಂಜಾಯನ ತಾತ್ರ ಬೈದಿನ ಭಕ್ತಿಯರು ನಕುಲ್ಲ ಅಂಜನೆ ಬಹಳ ಒಂಜಿ ಭಕ್ತಿ ಶ್ರದ್ಧೆ ಕುಲ್ಲುದೇರು ಒಂದು ದೇವರಿಗೆ ಅರ್ಪಣೆ ಆಂಡು ಬಣ್ವಯಾನು ಅಂಜಾಯನ ತಾತ್ರ ಮತ್ತಿನಂಚಿನ ಯಥೋಚಿತ ವಾಂಚಿನ ಪೂಜೆ ಮತ್ತಿನಂಚಿನ ಅರ್ಚನೆ ಸಹಸ್ರ ಸಹಸ್ರತ್ವ ಭಾವೆಯನ್ನು ಸ್ವೀಕಾರ ಮತ್ತೊಂದು ಏರು ಮಾತಾ ಈ ಪೂಜೆ ಶನಿದೇವರನ್ನ ಪೂಜೆಯನ್ನು ಕಟ್ಟಾದೇನ ವಾ ಉದ್ದೇಶ ವಾ ಸಂಕಲ್ಪ ದೇವೊಂದರ ನಿಖಲ ಸಂಕಲ್ಪ ಮೂರ ದೇವಿಯರ ಅನುಗ್ರಹ ಮಲ್ಪಡು. ಆತೆಯ ತಂದೆ ವಿಶೇಷವಾದ ಮಾತರೆಗಳ ಸಕಲ ಅಷ್ಟೈಶ್ವರ್ಯ ಸೌಭಾಗ್ಯನ ದೇವರು ಕೊರಡು ನನ್ನ ಮಾನಸಿಕ ನೆಮ್ಮದಿ ಮನೆ ಪಣ್ಪುಣಕ್ಕೆ ಅರ್ಥನೇ ಮಾ ಅಂದರೆ ಮನಸ್ಸು ನೇ ಅಂದರೆ ನೆಮ್ಮದಿ ಮನಸ್ಸಿಗೆ ನೆಮ್ಮದಿ ಕೊಡುವ ತಾಣಮೆ ಮನೆ ನಿಖಲ ನಿಖಲ ಇಲ್ಲಲು ಮಾತೆರೆಗಳ ಮಾನಸಿಕ ನೆಮ್ಮದಿನ ಕೊರಡು ನನ್ನ ಶಾಂತಿ ಸಮಾಧಾನ ಚಿತ್ತ ಇಲ್ಲಡೆಗೆ ಪೋನಾಗ ನಮ್ಮ ಆ ವರ ಇಲ್ಲಡೆ ಬತ್ತು ಬೋರಿಯೇ ಈ ಭಾವನೆ ಏಪಲಾ ದೇವಿ ನಿಖಲಿಗೆ ಅನುಗ್ರಹ ಮಲ್ಪಡು. ಆತೆಯ ತಂದೆ ಆರೋಗ್ಯವೇ ಭಾಗ್ಯ ಐನ್ಯಾನ್ ಪಣಿಯರೇ ಇಜ್ಜಿ ಮಾತೆರೆಗಳ ಗೊತ್ತುಂಡು ಆರೋಗ್ಯ ಒಂಜಿ ಇತ್ತುಂಡ ಯಾವು ಇಜ್ಜಿರ ಕೋಟಿ ಇತ್ತದಲ್ಲ ಪ್ರಯೋಜನ ಇಜ್ಜಿ ರಡ್ಡು ವರ್ಷಡು ನಂಗೆ ಗೊತ್ತಾತುಂಡು ಅಂಜಾಯನ ಇರ್ತಾತ್ರ ಆ ದೇವರು ಮಾತೆರೆಗಳ ಆರೋಗ್ಯ ಭಾಗ್ಯನ ಕೊಡ್ದು ಖಾತ ರಕ್ಷಣೆ ಮಲ್ಪಡು. ಆತೆಯ ತಂದೆ ಒಂದೇಟು ಏತು ಮಾರ ಬೆನ್ಪೇರ ಮಾತ ಜವಣಿಯರು ಮಾತ ಬೆನ್ಪೇರು ಆ ಬೆನ್ಪು ನಕ್ಲಿಗೆ ಮಾತ ವಿಶೇಷವಾದ ಎಂಚಿನ ಮಾತ ಬೂಡು ಐನು ಮಾತ ಅನುಗ್ರಹ ಮತ್ತು ಕೊಡ್ದು ಆ ಶನಿದೇವರನ್ನ ಎಂಕುಲು ಪೂಜೆಡು ಈತ ಮಾತ ಬೇಲೆ ಮತ್ತ ದೇವರ ಎಂಕುಲಿಗೆ ಬೊಡ್ತೀನಿ ಕುರಿಯರಿಗೆ ಪಣಪುರಂಚಿನ ಆ ಪಾತೆರಡು ದೇವರು ಅನುಗ್ರಹ ಮತ್ತು ಕೊರಪಿನತ್ತ ಒಟ್ಟಿಗೆ ವಿಶೇಷವಾದ ತನು ಮನ ಧನ ಸಹಾಯ ಏರು ಮಾತ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಾಯ ಮತ್ತು ಅಗ್ಲೆಗಲ ದೇವರು ಬೋಡಿತೀನಿ ಮಾತ ಅನುಗ್ರಹ ಮತ್ತು ಬೋಡ್ದು ಅಂಜನೆ ಆ ಭಗಂಬಿನ ಕ್ಷೇತ್ರಕ್ಕೆ ಪೋಯಗೆ ಅಲ್ಪ ಸಾರ್ವಜನಿಕ ಶನಿದೇವರನ್ನ ಪೂಜೆಯನ್ನು ಕಟ್ಟಾಯಗೆ ದೇವರ ಎಂಗಳಿಗೆ ಬೋಡ್ತಿಯನ್ನು ಕೊರಿಯರಿಗೆ ಮಣ್ಪುನಂಚಿನ ಪಾದರನ್ನು ದೇವರ ಅನುಗ್ರಹ ಮತ್ತು ಕೊರದು ನನ್ನ ಒಂದೇರ್ತಲ ಅತಿಶಯವಾದ ಬರ್ಪಿನ ವರ್ಷ ವಿಜೃಂಭಣೆಡು ಪೂಜೆನ ಮಲ್ಪುನಂಚಿನ ಯೋಗಭಾಗ್ಯ ಅನುಗ್ರಹ ಮತ್ತು ಕೊರದು ನನ್ನ ಒಂದೇರ್ತಲ ಐಕ್ಯಮತ್ಯ ಭಾರಿ ಐಕ್ಯಮತ್ಯ ಉಂಟು ಅಂಚಿನ ಒಂದೇರ್ತಲ ಒಂಜಿ ಜಾಸ್ತಿ ಐಕ್ಯಮತ್ಯ ಪೂಜೆ ಮಲ್ಪುನ ಯೋಗಭಾಗ್ಯನ ಸದಾ ಅನುಗ್ರಹ ಮತ್ತು ಕೊರದು ಮಾತೆರೆಲ್ಲ ಖಾತೆ ರಕ್ಷಣೆ ಮತ್ತು ಮೆರೆಬಾದರಿಗೆ ಮಣ್ಪಿನ ಕೀರ್ತಿನ ಬದಗಾತು ಕರಡ ಪಡೆದು ಪ್ರಸನ್ನ ಕಲ್ಲು ಭಕ್ತಿಲ್ಲ ಶ್ರದ್ಧೆಲ್ಲ ಮಲ್ಪನಂಚಿನ ಪ್ರಾರ್ಥನೆ. ಶನೈಶ್ಚರೋ ರಾಜತೋ ರಾಜಮೇತೆ ಶನೈರ್ಭೋಗಮ ನಿಕುಲು ಅಲ್ಪಣೆ ಒಂಜಿ ಸುತ್ತುದು ಬರ್ತದೆ ನಮಸ್ಕಾರ ಅಂತ ನಾನು ಯಾನಿ ಕಾನಿ ಜ ಬಾಬಾನಿ ಜನ್ಮಾಂತರ ಕಥಾನಿ ಜ ತಾನಿ ತಾನಿ ನಷ್ಟೇ ಪ್ರದಕ್ಷಿಣಂ ಪದೇ ಪದೇ ಪಾಪೋಹಂ ಪಾಪಕರ್ಮಹಂ ಪಾಪಾತ್ಮ ಪಾಪಸಂಭವ ತ್ರಾಹಿ ಮಾಂ ಕೃಪಯಾ ದೇವ ಶರಣಾಗತವತ್ಸಲ ಅನ್ಯಥಾ ಶರಣಂ ನಾತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಶನೈಶ್ಚರ. ಕೈ ಮುಗಿಲೆ ಮಾತೆರ್ಲ ಬಂಡ್ಲೆ. ಅಚ್ಯುತಾಯ ನಮಃ ಕೇಣುಜ್ಜಿ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ಶನೈಶ್ಚರಾಯ ನಮಃ. ಇತ್ತೆ ಆ ತುಳಸಿ ತೆತ್ತಿದ್ದು ಆಂಜವನಕ್ಲು ಪೂನು ಪೊಂಜವನಕ್ಲು ಫಸ್ಟ್ ಆಂಜವನಕ್ಲು ಪೂರ ಕಾರ್ಯಕರ್ತೇನ ಈ ಒಂಜಿ ದೀವೊಂದು ಬಂದ.